ಸೋಮನಾಥ ದೇವರಿಗೆ ಅಡ್ಡಬೂರೊಂದು ಅಂಚನೆ ನಮ್ಮಿಂಚಿ ಇರುವೆರು ಅರಸುಲು ಮೂವೇರು ಸತ್ತುಲೆಗ್ ತರತಗ್ಗ ಒಂದು ಸಾರ್ಲಪಟ್ಟದ ಅಜ್ಜನ್ ನೆನವರಿಕೆ ಬಂತೊಂದು ಇನಿ ನಮ್ಮ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮಗೂ ಜೈದ ಬತ್ತಿಂಚಿ ಪೂರ ಬಂಧು ಮಿತ್ರರಿಗೆ ಜವನೇರು ನಮ್ಮ ಜವನೇರು ಕೊಂಡಾನ ನೆತ್ತ ಪರವಾದ ನಿಖಿಲೇನು ಆಧಾರ ಪೂರ್ವಕವಾದ ಎದುಕೊಂಡೊಟ್ಟಿಗೆ ಇತ್ತೆ ಕಾರ್ಯಕ್ರಮನು ಒಂಜಿ 2 ನಿಮಿಷದಲ್ಲಿ ಕಾರ್ಯಕ್ರಮ ಪ್ರಾರಂಭ ಇಂದು ಒಂಜಿ ಅಪರೂಪದ ಕಾರ್ಯಕ್ರಮ. ಒಂಜಿ ಹಿರಿಯ ವ್ಯಕ್ತಿ ನಮ್ಮ ನಡುಟು ಪುನಾರು ನಂಗೆ ಪ್ರೇರಣೆ ಆದ ಪುನಾರು ನಂಗೆ ಮಾರ್ಗದರ್ಶನ ಆದ ಪುನಾರು ನಂಗೆ ಸ್ಫೂರ್ತಿ ಆದ ಪುನಾರು ಅಂಚಿತ್ತಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವಗ್ ನಮನ ಸಂದಾವನಂಚಿನ ಒಂಜಿ ಪೊರ್ಲುದ ಅಭಿನಂದನಾ ಕಾರ್ಯಕ್ರಮ ಅವಳ ಅಭಿಮಾನದ ಅಭಿನಂದನಾ ಕಾರ್ಯಕ್ರಮ. ಊರ್ದಕುಲು ಸೇರೊಂದು ಕೊಂಡಾಣದ ಕಂಬಳ ಸಮಿತಿದ ಅಭಿಮಾನಿ ಬಳಗದಕುಲು ಸೇರೊಂದು ನಮ್ಮ ಜವಣರು ಕೊಂಡಾಣ ಸೇರೊಂದು ಊರ್ದಕುಲು ಸೇರೊಂದು ಮನ್ಪುಣಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪೊರ್ಲ ಓಡಾಂಡ ಆ ಲೆತ್ತಿಂಚಿ ಮಾತ ಬಂಧುಲು ಬತ್ತದ ಸೇರ್ದು ಕಾರ್ಯಕ್ರಮವನ್ನು ಪೊರ್ಲು ಮನ್ಪೋಡು ಪನ್ಪುನ ಒಂಜಿ ನಮ್ಮ ಅಭಿಲಾಷೆ ಆಲೆಕೊಡು ನಮ್ಮ ಮಸ್ತ್ ಜನ ಲೇಯ್ದ ಸೀಮಿತ ಸಂಖ್ಯೆಯವು ಮಾತೆರೆಗಿಲ ಅಂದ 10 ಸಾರ್ವಜನಿಕ ಕಾರ್ಯಕ್ರಮ ಆತಂದು ನಮ್ಮ ಬೋಡಿ ತಿನಕಲು ನಾರಾಯಣ್ ರೈಕ್ಲೆಗೆ ಏರುಪೂರ ಇಷ್ಟಮಿತ್ರರುಳ್ಳರು ಬಂಧು ಬಳಗರು ಅಂಚಿ ತಿನಕಲೇನು ಲೆತ್ತದು ಒಂದು ಎಲ್ಲಿಯ ಕಾರ್ಯಕ್ರಮ ಅಂಡ ಪೊರ್ಲುದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಸಮಯಗೂ ಸರಿಯಾದ ಶುರು ಮನ್ಪುಣಂಚಿನ ಒಂಜಿ ಎಂಕಲ್ನ ಅಭಿಲಾಷೆ. ಆ ಅಭಿಲಾಷೆಗೆ ತಕ್ಕ ಕಾರ್ಯಕ್ರಮವನ್ನು ಶುರು ಮನ್ಪರೆ ರೀತಿದ ಅಟ್ಟಣೆಯಲ್ಲಿ ಮಂತಂದುಲ್ಲ ಕಾರ್ಯಕ್ರಮ ಪೊರ್ಲುಡೆ ಅವಡು ನಿಖಲ ಸಹಕಾರ ಬೋಡು 90ರ ಸಂಭ್ರಮ ಪಂಡ ಸ್ವಲ್ಪ ವರ್ಷದ ಸಂಭ್ರಮವನ್ನು ಆಚರಿಸವನಂಚಿನ ಶ್ರೀಯುತ ನಾರಾಯಣ್ ರೈಕುಲು ಅರ್ನ ಅಭಿಮಾನಿಲು ಸೇರೊಂದು ಮನ್ಪುಣಂಚಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಗುರುಕರ್ಮೆಯನ್ನು ವಹಿಸಿರಲೇರು ನಮ್ಮ ಕೈತಲ್ದ ಶ್ರೀ ಕ್ಷೇತ್ರ ಕೊಂಡಾಣ ಶ್ರೀ ಕೊಂಡಾಣ ಮುಂಡತ್ತಾಯ ಬಂಟ ಪಿಲಿಚಾಮುಂಡಿ ದೈವಸ್ಥಾನದ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ಹರ್ಷರಾಜ ಮುದ್ಯ ಅಂಚನೆ ಅಭಿನಂದನಾ ಪಾತ್ರಗೂ ನಮ್ಮೊಟ್ಟಿಗೆಲ್ಲರು ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ ಪ್ರಶಸ್ತಿ ಪುರಸ್ಕೃತ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ರವೀಂದ್ರ ರೈ ಕಲ್ಲಿಮಾರ್ ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆಲ್ಲರು ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ ಗುತ್ತು ಅಂಚನೆ ಗಿರೀಶ್ ಆಳ್ವ ಮೋರ್ಲ ಅರೇನು ನಾನು ಒಂತೆ ಬರ್ತುಡು ನಿರೀಕ್ಷೆ ಮಂತಂದುಲ್ಲ ಅವೇ ಲೆಕ್ಕನೆ ನಮ್ಮ ಒಟ್ಟಿಗೆಲ್ಲರು ಸಾಂತ್ಯ ಗುತ್ತದ ಶ್ರೀಯುತ ಶಿವರಾಮ ಶೆಟ್ಟಿ ಸಾಂತ್ಯ ಗಡದ ಗುತ್ತದ ಶ್ರೀಯುತ ರಘುರಾಮ ಶೆಟ್ಟಿ ನೆತ್ತಿಲ ಬಾಳಿಕೆದ ಶ್ರೀ ಮೋಹನ್ ದಾಸ್ ಭಂಡಾರಿ ಯಾನೆ ದೇವು ಶೆಟ್ರು ಮೊಕ್ಲೇನು ಪೂರ ನಮ್ಮ ಅಭಿಮಾನಿ ಬಳಗದ ಸಮಿತಿದಕಲು ನಮ್ಮ ಜವಣಿಯರ ಸಮಿತಿದಕಲು ವೇದಿಕೆಗೆ ಲೆತೊಂದು ಬರಡು ಅತ್ಯಂತ ಗೌರವಡು ವೇದಿಕೆಗೆ ಲೆತೊಂದು ಬರಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ಹರ್ಷರಾಜ್ ಮುದ್ಯ ರವೀಂದ್ರ ರೈ ಕಲ್ಲಿಮಾರ್ ಮುತ್ತಣ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗುತ್ತು ಶಿವರಾಮ ಶೆಟ್ಟಿ ಸಾಂತ್ಯ ಗುತ್ತು ರಘುರಾಮ ಶೆಟ್ಟಿ ಸಾಂತ್ಯ ಗಡದ ಗುತ್ತು ನೆತ್ತಿಲ ಬಾಳಿಕೆ ದೇವು ಯಾನೆ ಮೋಹನ್ ದಾಸ್ ಭಂಡಾರಿ ಬಂದುಲೆ ಒಂಜಿ ಗಣ್ಯರು ದಿಂಜಿ ದಿನ ಸಂಪನ್ನಾಯನಂಚಿನ ವೇದಿಕೆ. ಈ ವೇದಿಕೆಗಿತ್ತೆ ನಮ್ಮ ಜೋರ್ದ ತಾಟಿಡು ಸ್ವಲ್ಪ ವರ್ಷದ ಸಂಭ್ರಮವನ್ನು ಆಚರಿಸವನ ನಮಕ್ ಮಾತೆರ್ಲ ಪ್ರೇರಣೆ ಪುಣಂಚಿನ ಶ್ರೀಯುತ ನಾರಾಯಣ ರೈಕುಲು ಅರೆನು ಅರ್ನ ಅಭಿಮಾನಿ ಬಳಗದಕುಲು ಬಾರಿ ಪೊರ್ಲುಡೆ ವೇದಿಕೆಗೆ ಲೆತೊಂಬರಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಮಾಗಣೆ ದೇವರು ಶ್ರೀ ಸೋಮನಾಥ ದೇವರಿಗೆ ನಮಿತೊಂದು ಕೋಟೆ ವಿಷ್ಣುಮೂರ್ತಿ ದೇವರಿಗೆ ನಮಿತೊಂದು ನಮ್ಮ ಕೈತಲ್ದ ಆರಾಧ್ಯ ಶಕ್ತಿಲು ಮೂವೇರು ಶಕ್ತಿಲು ಶ್ರೀ ಕ್ಷೇತ್ರ ಕೊಂಡಾಣದ ಶ್ರೀ ಪಿಲಿಚಾಮುಂಡಿ ಮುಂಡತಾಯ ಬಂಟ ದೈವಲೆಗೆ ಪೂರ ಅಡ್ಡ ಪೂರೊಂದು ಕೈತಲ್ದ ದೈವ ದೇವರಿಗೆ ಪೂರ ಎನ್ನೊಂದು ಕಾರ್ಯಕ್ರಮವನ್ನು ಶುರು ಮಂತೊಂದುಲ್ಲ ಒಂಜಿ ನಮ್ಮ ಆಹ್ವಾನಿತ ಬಂಧುಲ್ನ ಕಾರ್ಯಕ್ರಮ ಆಂಡಲ ನಂಗೆ ಮಾತ್ರೆಗಳ ಬಾರಿ ಇಷ್ಟದ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಐತ ಬಗ್ಗೆ ನಮ್ಮ ದುಂಬಾಗ ಉಲ್ಲಾಯ್ಕ ಮನ್ಪರಲ್ಲ ಆಂಡ ಒವೇ ಕಾರ್ಯಕ್ರಮ ಪೊರ್ಲುಡೆ ಅವಡಾಂಡ ದೇವರನ್ನ ಸುಗಿಪು ಅಗತ್ಯ
ದೇವರನ್ನ ಪ್ರಾರ್ಥನೆಗಾದ ಇತ್ತ ಕುಮಾರಿ ಸುರವಿ ಎಚ್ ಆಳ್ವ ಧ್ವನಿ ಎನ್ ಶೆಟ್ಟಿ ಮುಕ್ಲೇನೆ ಅನ್ನು ವೇದಿಕೆಗೆ ಲೆತ್ತೊಂದುಲ್ಲ ಮಾತೆರಲ ಲಕ್ಕದಂತದ್ದು ಸಹಕಾರ ಕೊರಡು ಪಣದಕ್ಕೆ ಏನೊಂದುಲ್ಲ ನಂದನ ಗಜಾನನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ಶ್ರೀರಂಜನ ಗಿರಿಜಾನಂದನ ನಿರಂಜನ ಪಾರ್ವತಿ ನಂದನ ಶುಭಾನನ ಪಾರ್ವತಿ ನಂದನ ಶುಭಾನನ ಗಜಾನನ ಶುಭಾನನ ಗಜಾನನ ಶುಭಾನನ ಪಾಹಿ ಪ್ರಭೋ ಮಾಂ ಪಾಹಿ ಪ್ರಸನ್ನ ಪಾಹಿ ಪ್ರಭೋ ಮಾಂ ಪಾಹಿ ಪ್ರಸನ್ನ ಗೌರಿ ನಂದನ ಗಜಾನನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಗಿರಿಜಾನಂದನ ನಿರಂಜನ ಷಣ್ಮುಖ ಸೋದರ ಗಜಾನನ ಷಣ್ಮುಖ ಸೋದರ ಗಜಾನನ ಗಜಾನನ ಶುಭಾನನ ಗಜಾನನ ಶುಭಾನನ ಪಾಹಿ ಪ್ರಭೋ ಮಾಂ ಪಾಹಿ ಪ್ರಸನ್ನ ಪಾಹಿ ಪ್ರಭೋ ಮಾಂ ಪಾಹಿ ಪ್ರಸನ್ನ ಗೌರಿ ನಂದನ ಗಜಾನನ ಗೌರಿ ನಂದನ ಗಜಾನನ ಗಿರಿಜಾನಂದನ ನಿರಂಜನ ಗಿರಿಜಾನಂದನ ನಿರಂಜನ ಗಿರಿಜಾನಂದನ ನಿರಂಜನ. ಆತ್ಮೀಯ ಬಂಧುಲೆ, ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ವಿಘ್ನ ನಿವಾರಕ ವಿನಾಯಕನು ಸುಗಿತಂದು ಜೋಕುಲು ಸುರವಿ ಹೆಚ್ಚಾಳುವ ಧ್ವನಿ ಎನ್ ಶೆಟ್ಟಿ ಮುಗುಲು ಚಾನಲ್ ಕೊಡ್ತಾರೆ ಅಕ್ಲಿಗೆ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮ ನಿರ್ವಿಘ್ನವಾದ ಅವಡು ಕೇವಲ ನಿರ್ವಿಘ್ನ ಮಾತ್ರ ಆತು ನನ್ನ ದುಂಬಗು ಇಂಚಿತ್ತಿನ ಸಂಭ್ರಮಾಚರಣೆ ನನಲಾತಿ ಹೆಚ್ಚಿಗೆ ಆಚರಿಸಲೇಕ ಆ ದೈವ ದೇವೇರೆ ನಂಗೆ ಅನುಗ್ರಹ ಮನ್ಪೊಡು ಪಂಡದು ಕೇನೊಂದು ನಂಗೆ ಒಂಜಿ ಭಾರಿ ಖುಷಿತ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಬತ್ತಿಂಚಿ ಗಣ್ಯರೇನು ಬಿನ್ನೆರೇನು ಮಾತೆರೆಲ್ಲ ಎದುಕೊಂಡ್ರೊಳ್ಳರು ಕಾರ್ಯಕ್ರಮದ ರೂವಾರಿಡು ಒರಿಯಾಯಿನಂಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ನಂಬಿಂಚಿ ಪೂರ ದೈವ ದೇವರಿಗೆ ಅಡ್ಡ ಬೂರೊಂದು ಕಂಬಲ ಅಭಿಮಾನಿ ಬಳಗ ಕೊಂಡಾನ ನಮ್ಮ ಜವನೇರು ಕೊಂಡಾನ ಪನ್ಪುನ ಒಂಜಿ ಪುಗರ್ತದ ಮಲ್ಲ ಟೀಮು ಕಟ್ಟೊಂದು ಕರಿನ ಐವ ಅಜಿಪ ವರ್ಷೋಡ್ದು ಕಂಬಲದ ಅಭಿಮಾನಿ ಆದ ಸ್ವತಃ ತನ್ನ ಇಲ್ಲಳು ಕಂಬಲದ ಗಿಡದರನ್ನು ಸಾಂಕೊಂದಿತ್ತದು ಐಕ್ ಬೋಡಾಪನ ಆರೈಕೆ ಅಂಚೆನೆ 25 ಜನ ಕೂಲಿ ದಾಖಲೆನು ಐಕ್ ಬೋಡಾಪ್ ಲೆಕ್ಕ ಬಾರಿ ಪೊರ್ಲುಡು ವ್ಯವಸ್ಥೆ ಮಂತೊಂದಿತ್ತನಾರು ಶ್ರೀಯುತ ನಾರಾಯಣ ರೈಕುಲು ನಮಕ್ ಈ ಬಾಗೋಡು ಗಿಡದರು ಇತ್ತಿನ ಒಂಜಿ ಇಲ್ಲೊಂದು ಪಂಡ ಕೋಟೆಕಾರ ಗ್ರಾಮೋಡು ನಾರಾಯಣ ರೈಕುಲ್ನ ಇಲ್ಲಿ ಕಂಬಲದ ಪ್ರೇಮಿ ಅತ್ತಂದೆ ಒವೇ ಒಂಜಿ ದೂರದ ಸುಳ್ಯಡಾವಡು ಪುತ್ತೂರುಡಾವಡು ಅತ್ತನ ಮೂಡಬಿದ್ರಡಾವಡು ಅತ್ತನ ಓಲು ಕಂಬಲದ ಇತ್ತನಲ್ಲ ನಾರಾಯಣ ರೈಕುಲು ಇಲ್ಲಲ್ ದಿಕ್ಕಾಯಿರು ನಾರಾಯಣ ರೈಕುಲು ಓಲ್ ಪಂಡ ಅರ್ಕೋಡ ಜವನೇರ ಪತ್ತೊಂದು ಪೋತಿರಂದು ಅಂಚಾದ ಆರು ಬಾಕಿದ ಒವು ವಿಷಯ ಬತ್ತನಲ್ಲ ಕಂಬಲದ ಒಂದು ವಿಷಯ ಬಂದಾಗ ಅವಳು ಎಂಕಲ ಇತ್ತದ ಕೊಂಡನದ ಅಧ್ಯಕ್ಷರಿಗೆ ಮೀಟಿಂಗ್ ಬಂದಾಗ ಕೋಡೆ ಕಂಬಲ ಉಂಡ ಇನ್ನು ನಾರಾಯಣ ರೈಕುಲು ನಮ್ಮೊಟ್ಟಿಗೆ ಇಜ್ಜೇರಿಂದು ಅಂಚಿನ ಒಂಜಿ ವ್ಯಕ್ತಿತ್ವದಾರು ಈ ಸ್ವಲ್ಪ ವರ್ಷದ ಪ್ರಾಯೋಡ್ಲ ಬಾರಿ ಒಂಜಿ ಪೊರ್ಲುದ ಅರ್ನ ಒಂಜಿ ಇತ್ತದ ವ್ಯಕ್ತಿತ್ವ ಅಂಚೆನೆ ನಡತೊಂದು ಬರ್ಪಣ ಅಂಚಿನ ಅರ್ನ ಜೀವನ ನಮ್ಮ ಜವನೇರು ಬಣ್ಣ ಅರ್ನ ಒಂಜಿ ಒಟ್ಟಿಗೆ ಒಪ್ಪನ ಹಾಕ್ಲು ನಮ್ಮ ಉದಾಹರಣೆ ಪನ್ಪುನಂಡ ಇಂಕ್ಲ ನಾಗೇಶ್ ಶೆಟ್ಟರು ಮರಿಯನ ಪಾಲು ಅಂಚೆನೆ ಅರ್ನೊಟ್ಟಿಗೆ ಹರಿಸಾಲ್ವೇರು ಅಂಚೆನೆ ಹಾಕ್ಲ ಒಂದು ಟೀಮ್ ಉಂಡು ಆ ಟೀಮು ಈ ಸತಿ ಇಂಕ್ಲ ತೀರ್ಥಕೊಟ್ಟಗರ್ ಗೊತ್ತು ಮುತ್ತನ ಶೆಟ್ಟಡ ಒಂಜಿ ವಿಷಯನು ಪ್ರಾಸ್ತಾವಿಕವಾದ ಪಾತ್ರನಾಗ ಅರ್ನೊಟ್ಟಿಗೆ ಅರಸರಾಜ ಮುದ್ಯರು ಅಂಚೆನೆ ಇಂಕ್ಲ ಕೋಟೆಕಾರ್ ಬ್ಯಾಂಕ್ದ ಅಧ್ಯಕ್ಷರೇನ ಶ್ರೀಯುತ ಕೃಷ್ಣ ಶೆಟ್ರು ಅಂಚೆನೆ ಎಂಕಲ ಕೋಟೆಕಾರ್ ಬ್ಯಾಂಕ್ ಡೈರೆಕ್ಟರ್ ಏನ ಶ್ರೀಯುತ ಉದಯ ಕುಮಾರ್ ಶೆಟ್ರು ಮೆಕ್ಕಲ ಪೂರ ಸೇರೊಂದು ನಾಗೇಶ್ ಶೆಟ್ಟಿ ಮರಿಯನ ಪಾಲನ ಅರೆನ್ ಒಟ್ಟಿಗೆಲೆ ತಂದು ಜವನೇಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಅಜ್ಜರಿಗೆ ಸೊನ್ಪನೆ ವರ್ಷದ ಎಂಕಲ ಕಾರ್ಯಕ್ರಮ ಮನ್ಪೊಡು ಅರ್ನ ಒಂಜಿ ಈ ಕಾರ್ಯಕ್ರಮಗೂ
ಅರೆಗೆ ಬೋಡಾಪುನ ಬಂಧುಲೆನಲ್ಲಿ ಎಪ್ಪೋಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮನ್ಪಡು ಪನ್ಪುನ ಒಂಜಿ ಇಚ್ಛದ ಮಿತ್ತು ಕರಿನ ಒಂಜಿ ತಿಂಗೋಲು ದಿಂಚಿ ಆಯ್ತ ಕಾರ್ಯಕ್ರಮನು ಆಯ್ತ ಬಿರವಡೆಯಲ್ಲಿರು ಮುತ್ತನ ಶೆಟ್ರು ಬೊಕ್ಕ ಅರ್ನ ತಂಡ ಅಂಚೆನೆ ಇಂಗ್ಲ ಕೊಂಡಾನದ ಇತ್ತದ ಅಧ್ಯಕ್ಷರು ರೈಕುಲ್ ಇದ್ದಂದೆ ನಮ್ಮ ಓ ಮೀಟಿಂಗ್ ಮನ್ಪುನ ಬುಡ್ಚಿದ್ದು ಅಂಚಿನ ಒಂಜಿ ಪರಿಸ್ಥಿತಿ ರೈಕುಲ್ ದಾಯ್ ಬಂಡ ಪ್ರತಿ ಒಂಜಕಲ ಕೊಂಡಾನೋಡು ಒವೇ ಒಂಜಿ ವಿಷಯ ಆವಡನಲ್ಲ ಅವಳ ಅಭಿವೃದ್ಧಿ ಕೆಲಸಕ್ಕೆ ಬಂದಾಗ ರೈಕುಲಿನ ಎದುರಿದ್ದು ಅಂಚೆನೆ ಗೊತ್ತು ಮನೆತನದಕ್ಲೇನು ಪೂರ ಒಟ್ಟಿಗೆ ಮಂತೊಂದು ಬಾರಿ ಪೊರ್ಲುಡು ಇತ್ತೆ ಕೊಂಡಾನ ದೇವಸ್ಥಾನದ ಅಭಿವೃದ್ಧಿದ ರೂವಾರಿ ಶ್ರೀಯುತ ಅರಸರಾಜ್ ಮುದ್ದಿರ್ಲ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸೇರೊಂದಿರು ಅಂಚೆನೆ ತೀರ್ಥ ಕೊಟ್ಟಕಾರ ಗೊತ್ತು ಕೃಷ್ಣ ಶೆಟ್ರು ನಮ್ಮ ಈ ಬ್ಯಾಂಕ್ದ ಅಧ್ಯಕ್ಷ ಇರ್ಲಂದ ಆರು ನೇಕ ಎಂಚಿನ ನಿಖಲಿಗೆ ಸಹಾಯ ಸಹಕಾರ ಬೋರ್ಡು ಐನು ಕಂಪ್ಲೀಟ್ ಎಂಚಿನ ಆವಡದ ಪಲ್ಲೆ ಯಾನೈಕ್ ಬೋಡಾಪನ ವ್ಯವಸ್ಥೆ ಮನ್ಪ ಅಂದು ಪಂಡದು ಸ್ವತಃ ತನ್ನ ಅನ್ನಡ ಅಂಚೆನೆ ಜವನಡ ಪಂಡದು ನೇಕ ಬೋಡಾಪನ ವ್ಯವಸ್ಥೆನ ಮನ್ಪು ಪಂಡದು ಉದಯ್ ಕುಮಾರ್ ಶೆಟ್ರಡಲ ಪಂತೇರು ಅಂಚಿನ ಈ ಕಾರ್ಯಕ್ರಮ ನಮ್ಮ ಇನಿ ರೈಕುಲ್ನ ಈ ಕಾರ್ಯಕ್ರಮ ದಯಪಂಡ ಆರೊಂಜಿ ಬೇತೆ ಬೇತೆ ಕೃಷಿ ಕಾರ್ಯೋಡು ತೊಡಗದು ಇತ್ತನಲ್ಲ ತನ್ನ ಇಲ್ಲಲು ಹಲವಾರು ಜನಕ್ಕೆ ನುಪ್ಪು ಕೊರತು ನಂಚಿನ ವ್ಯಕ್ತಿ ಅಂಚೆನೆ ಆರು ತನ್ನ ರೈಲ್ವೆದ ಕೆಲಸವನ್ನ ಬುಡ್ದು ಖಾಲಿ ಕೃಷಿ ಕಾರ್ಯದ ಮಿತ್ತು ಆರು ಐತು ತೊಡಗಿಸ ಒಂದು ಈ ನಮ್ಮ ಈ ಕಾರ್ಯಕ್ರಮ ಆರು ಭಾಜನರಾತಿರು ದಯಪಂಡ ಅರೆಗೆ ನಮ್ಮ ಈ ಕಾರ್ಯಕ್ರಮ ಅನ್ಪುಣಕ್ಕೆ ಅರೆಗೆ ಈತನೆಟ್ ಅರೆಗೆ ಕೃಷಿ ಪ್ರಶಸ್ತಿ ಅಂಚೆನೆ ಅರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ತಿಕ್ಕೊಡಾಂಡ್ರಿ ದಯಪಂಡ ಒಂಜಿ ಕೋಟಕಾರ ಗ್ರಾಮೋಡು ಒಂಜಿ ಕಂಬಲದ ಒಂಜಿ ಪ್ರೇಮಿ ಅದು ಇಲ್ಲಲು ಸ್ವತಃ ಕಂಬಲದ ಎರುಣು ಸಾಂಕೊಂದು ಅವತ್ತ ಜವನೇರ್ನೊಟ್ಟಿಗೆ ಆ ಅಕ್ಕಲನೊಟ್ಟಿಗೆ ದಯಪಂಡ ಯಾಲ್ನ ಒಂಜಿ ಜವನೆಂದು ಪನ್ಪುನ ನೆಟ್ಟು ಆರು ಬಾರಿ ಉತ್ಸುಕತೆ ಈ ನೇತ ಮಂತೊಂದುಲ್ಲೇರು ಅಂಚಾದು ಈ ಸಂದರ್ಭಡು ಅರ್ನ ಬಗ್ಗೆ ಪಾತೆರ ಸುಮಾರು ಉಂಡು ಅಂಚಾದು ಐನು ನನ್ನದ ಕಾರ್ಯಕ್ರಮ ಪನ್ಪ ಅಂದ್ ಪನೊಂದು ಇನ್ನಿತ ಈ ಪೊರ್ಲಕಂಠದ ಲೇಸದ ಕಾರ್ಯಕ್ರಮಗೂ ಸುರುಕಾದ ಯಾನು ನಾರಾಯಣ ರೈಕುಲೇನು ಯಾನಾರೇನು ಸ್ವಾಗತ ಉಂಟು ಶ್ರೀಯುತ ನಾರಾಯಣ ರೈಕ್ಲೆಗೆ ಉದಯ್ ಕುಮಾರ್ ಶೆಟ್ಟಿ ಕೊಂಡಾಣ ಗೊತ್ತು ಈ ಮೇರೆ ಬತ್ತದು ಶಾಲು ಪೂ ಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನೊಂದಿಲ್ಲ ಸ್ವಾಗತ ಶ್ರೀಯುತ ನಾರಾಯಣ ರೈಕುಳು ಅಂಚೆನೆ ಇನ್ನಿತ ಈ ಪೊರ್ಲಕಂಠದ ಲೇಸದ ಗುರ್ಕಾರಮೇನು ದತ್ತೊಂಡ್ರಲ್ಲೇರು ಆತ್ಮೀಯರಾಯನ ಅರಸರಾಜ ಮುದ್ದಿಯರು ಕಾಂಗ್ರೆಸ್ ಪಕ್ಷೋಡು ಹಲವಾರು ಸ್ಥಾನಮಾನೋಡು ಇತ್ತದೆ ಇತ್ತೆ ಇಂಚಿಪ್ಪ ಕೊಂಡಾನ ಇತಿಹಾಸ ಪ್ರಸಿದ್ಧ ಕೊಂಡಾನ ಶ್ರೀ ಪಿಲಿಚಾಮುಂಡಿ ಬಂಟ ಮುಂಡತಯ್ಯ ದೇವಸ್ಥಾನದ ಅಧ್ಯಕ್ಷರಾದ ಊರೊರ್ಮೆ ಪೂರ ಸಂಘ ಸಂಸ್ಥೆ ಅಂಚೆನೆ ಗುತ್ತು ಮನೆತನ ದಕ್ಕಲು ಅಂಚೆನೆ ಪೂರ ಎಲ್ಲ ಇತ್ತದು ಜವನೇರು ಇತ್ತದು ನಮ್ಮ ಅಭಿವೃದ್ಧಿ ಕೆಲಸಗೂ ವೈಕಲ ನಮ್ಮ ಸೈಯಿಂದ ಪನ್ಪಲೆಕ್ಕೋಡು ಒಂಜಿ ಪೊರ್ಲಾಂಡ್ ಕಡ್ಡದ ಐತೆ ರೈಕುಲ್ನ ಬಾಕಲ್ಡೇನೆ ಒಂಜಿ ಕೊಂಡಾನ ಬಂಡಾರದಲ್ಲಿ ಹೋಪಣ ಒಂಜಿ ಸುರುಕಾದ ಒಂಜಿ ರೋಡ್ಲ ಮುರಾಣಿ ಉದ್ಘಾಟನೆ ಆಗ್ತದೆ ಆ ರೋಡ್ಲ ಮಂತೇರು ಅಂಚೆ ಕುಡೊಂಜಿ ಯೋಜನೆ ಎಲ್ಲ ಮಂತೊಂದುಲ್ಲೇರು ಅಂಚೆನೆ ಹಲವಾರು ಅಭಿವೃದ್ಧಿ ಕೆಲಸ ಮಂತೊಂದುಲ್ಲೇರು ಬೇರೆಗಳ ಶ್ರೀ ದೈವಲು ಆಶೀರ್ವಾದ ಒಪ್ಪಡು ಅಂಚೆನೆ ಆರ್ಲ ಈ ಕಾರ್ಯಕ್ರಮ ಇನ್ನಿತ ಈ ನಮ್ಮ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡು ಬಂದದ್ದು ಅರಣ್ಯ ಪ್ರೀತಿಪೂರ್ವಕವಾದ ಯಾನರನ್ನು ಸ್ವಾಗತವನ್ಪೆ ಶ್ರೀಯುತ ಹರ್ಷರಾಜ್ ಮುದ್ದಿಯರಿಗೆ ನಾಗೇಶ್ ಶೆಟ್ಟಿ ಮರಿಯಾನಪಾಲ್ ಇಂಬೇರು ಬತ್ತದ ಶಾಲು ಪೂ ಕೊಡ್ದು ಗೌರವಡು ಎತ್ಕೊಂಡು ಬಂದದಕ್ಕೆ ಏನೊಂದಿಲ್ಲ ನಮ್ಮ ಮಾತೇರನೆಲ್ಲ ಪ್ರೀತಿದ ಹರ್ಷರಾಜ್ ಮುದ್ದಿಯರು ಶ್ರೀ ಕ್ಷೇತ್ರ ಕೊಂಡಾಣದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದೊಲ್ಲೇರು ಅರೆಗೆ ಪೊರ್ಲುದ ಪ್ರೀತಿದ ಸ್ವಾಗತ ನಾಗೇಶ್ ಶೆಟ್ಟಿ ಮರಿಯಾನಪಾಲ್ ಇಂಬೇರೆಡ್ದು ಸೊಲ್ಮೇಲು ಅಂಚೆನೆ ಮುಖ್ಯ ಅತಿಥಿಗಳನ್ನಿಟ್ಟು ಒರಿಯರೆಯನ್ನ ಅಂಚೆನೆ ಇನ್ನಿತ ಈ ಅಭಿನಂದನಾ ಭಾಷಣ ಮನ್ಪೆರಪ್ಪನ ಶ್ರೀಯುತ ರವೀಂದ್ರ ರೈ ಅರೆಕಲ ನಿವೃತ್ತ ಮುಖ್ಯೋಪಾಧ್ಯಾಯರ್ಲಾಂದ್ ಅರೆಕಲ ರಾಮಕೃಷ್ಣ ಶಾಲೆದ ನಿವೃತ್ತ ಮುಖ್ಯೋಪಾಧ್ಯಾಯರ್ಲಾಂದ್ ಅಂಚೆನೆ ನಮ್ಮ ಪ್ರತಿಷ್ಠಿತ ಬಂಟ ಸಮಾಜದ ಉಳ್ಳಾಲ ವಲಯದ ಅಧ್ಯಕ್ಷರಾದ ಇತ್ತೆ ರಡ್ನ ಟರ್ಮುಡು ಕಾರ್ಯನಿರ್ವಹಣೆ ಮನ್ಪುನಾರು ಶ್ರೀಯುತ ರವೀಂದ್ರ ರೈ ಅರೆಕಲ ಮೆರ್ನ ಬಗ್ಗೆ ದಾಲ ಏರೆಗ್ಲ ಪನೋಡುದಿಜ್ಜಿ ದಾಯಪಂಡ 14 ಗ್ರಾಮಡು ರವೀಂದ್ರ ರೈ ಅರೆಕಲ ಮಾಸ್ಟರ್ ಬಂಡಾನು ಮಾಸ್ಟರ್ ಏರಂದು ಪನ್ಪುನ ಬಾರಿ ಒಂಜಿ ಸ್ವಚ್ಛ ನಡತೆ ಅರ್ನ ಪ್ರತಿ ಒಂಜಿ ವಿಷಯ ಅಲ್ಲ ಅರ್ನ ಒಂಜಿ ಬಾರಿ ವಾಗ್ಮಿಯಾರು ಅರ್ನ ಬಗ್ಗೆ ಇಂಕ ಬಾರಿ ಹೆಮ್ಮೆ ಆಪುಂಡು ದಯಪಂಡ ಆರು ಒಂಜಿ ಏರೆಗಲ ಒಂಜಿ ಬಾಲ್ಯಗಲ ಒಂಜಿ ದಾಲ ನೆಡ್ದುಪ್ಪಯ್ಯರು ಅಂಚಿನ ಒಂಜಿ ವ್ಯಕ್ತಿತ್ವದಾರು ಶ್ರೀಯುತ ರವೀಂದ್ರ ರೈ ಅರೆಕಲ ಅರಡಲ ಈ ವಿಷಯದ ಬಗ್ಗೆ ನಮ್ಮ ನಾರಾಯಣ ರೈಕುಲ್ನ ಬಗ್ಗೆ ಎರಡು ಪಾತ್ರ ಬಂಡದು ಯಾನ್ ಅರಡ ಮುರಣಿ ಪನ್ನಾಗ ಖಂಡಿತವಾದ ಯಾನು ಈ ಕಾರ್ಯಕ್ರಮ ಬರ್ಪೆ ಅಂತ ಬಂತೇರು ಅಂಚೆನೆ ಈ ಕಾರ್ಯಕ್ರಮ ಬೈದೇರು ಬೇರೆಲ್ಲ ನಮ್ಮ ಜವನೇರು ಕೊಂಡಾನ ನೇತ ಪರವಾದ ರತ್ಪೂರ್ವಕವಾದ ಸ್ವಾಗತ ಉಂಟು
ನಮ್ಮ ಪ್ರೀತಿದ ರವೀಂದ್ರ ರೈ ಕಲ್ಲಿಮರ್ ಇಬ್ಬರಿಗೆ ನಾಗೇಶ್ ರೈ ಇಬ್ಬರು ಬತ್ತದ ಸ್ವಾಗತದ ಗೌರವ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ನಾಗೇಶ್ ರೈ ಕೊಂಡಾಣ ಇಬ್ಬರೆರದು ನಮ್ಮ ರವೀಂದ್ರ ರೈ ಕಲ್ಲಿಮಾರ್ ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ ಪ್ರಶಸ್ತಿ ಪುರಸ್ಕೃತ ಇಬ್ಬರಿಗೆ ಸ್ವಾಗತ. ಸೋಲ್ಮೇಲು ನಾಗೇಶ್ ಶೆಟ್ಟಿ ನನೊಂಜಿ ಬಿನ್ನೆರತ್ತಾರು ಆರು ಈ ಕಾರ್ಯಕ್ರಮದ ರೂವಾರಿಲ್ಲ ಅಂದು ದಯಪಂಡ ಆರನ್ನು ಬಿನ್ನೆರಿಂದ ಪಂಡ ತಪ್ಪಾಪುಂಡು ದಯಪಂಡ ಈ ಕಾರ್ಯಕ್ರಮ ಇಂಚ ಆವಡನ್ನು ಪನ್ಪುಣ ಬಗ್ಗೆ ಐನು ಮುತ್ತುವರ್ಜಿ ದೆತ್ತೊನ್ನಾರು ಶ್ರೀಯುತ ಮುತ್ತನ ಶೆಟ್ರು ಕೊಂಡನ ದೈವಸ್ಥಾನದ ಒಂಜಿನ ಗುರುಕಾರೆ ತೀರ್ಥಕೋಟೆಕವ್ರು ಗೊತ್ತದ ಎಂಕ್ಲ ಹಿರಿಯರಾಯನ ಶ್ರೀಯುತ ಮುತ್ತನ ಶೆಟ್ರು ಈ ಕಾರ್ಯಕ್ರಮವನ್ನು ಇಂಚ ಮನ್ಪೋಲಿ ಪನ್ಪುಣ ಬಗ್ಗೆ ಅರ್ನ ಆಫೀಸಿಡೆ ಕುಲ್ಲೊಂದು ಕರಿನ ಒಂಜಿ ತಿಂಗಳು ದಿಂಚಿ ಆಯ್ತ ಕಾರ್ಯಕ್ರಮ ಯೋಜನೆ ಮಂತೊಂದುಲ್ಲೇರು ಅಂಚನೆ ಈ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಆವಡಂದಾಂಡ ಸುರುಕಾದ ಅರೆಗಲ ಈ ವಿಷಯಡು ಯಾನಾರೇನು ಈ ಕಾರ್ಯಕ್ರಮೋಡು ಅನಾರೇನು ಸ್ವಾಗತವಂತೆ. ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗೊತ್ತು ಈ ಮೇರೆಗೆ ಹರೀಶ್ ಆಳ್ವ ಸೋವರು ಈ ಮೇರೆ ಬತ್ತದ ಸ್ವಾಗತದ ಗೌರವ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ ಅರೇನು ಮೋಕೆಡೆ ಎತ್ಕೊಂಡೋಡು ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ ಶ್ರೀ ಕ್ಷೇತ್ರ ಕೊಂಡಾಣದ ಒಂಜನೆ ಗುರಿಕೇರರಾದ ಮಾತೆರೆಗಳ ಪರಿಚಿತರು ಅರೆಗೆ ಅಭಿಮಾನದ ಸ್ವಾಗತ. ಸೋಲ್ಮೇಲು ಹರೀಶ್ ಆಳ್ವ ಅಂಚನೆ ಎಂಕ್ಲಿಗೆ ಮೂಜಿ ಜನ ವಿಶೇಷ ಆಹ್ವಾನಿತರುಳ್ಳೇರು ದಯಬಂಡ ನಮಕ್ ಸಾಧಾರಣ ಈ ಬಾಗೋಡು ಬಾರಿ ಚಿರಪರಿಚಿತರ ಮೂಜಲ್ನ ಶ್ರೀಯುತ ಶಾಂತಗುತ್ತು ಶಿವರಾಮ್ ಶೆಟ್ರು ಒಂಜಿ ಗುತ್ತು ಮನೆತನತ ಇಲ್ಲದಾರು ಅಂಜನೆ ಕರೆನ ನಮ್ಮ ಒಂಜಿ ಬಂಟ ಸಮಾಜದ ಒಂಜಿ ಕ್ರಮ ಉಂಡಿಗೆ ಒಂಜಿ ಬಲ ದೀಪುಣ ಅಂದು ಪನ್ಪುಣ ಆ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಅಕ್ಲ ಶಾಂತಗುತ್ತಡು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಅಂತೀರಿ ಅರೆಲ್ನ ಈ ಇನ್ನಿತ ನಮ್ಮ ಈ ರೈಕುಲ್ನ ಸೊಂಪದ ಸಂಭ್ರಮಗೂ ಅರೆನ್ ಎಂಕಲ್ ಇನ್ವೈಟ್ ಬಂತಿತ್ತ ಅರೆಲ್ನ ಈ ಸಂದರ್ಭಡು ನಮ್ಮ ಪೂರಣ ಪರ್ವದ ಅರೆನ್ ಎಂಕಲ್ ಸ್ವಾಗತವಂತ. ಶ್ರೀಯುತ ಶಾಂತಗುತ್ತು ಶಿವರಾಮ್ ಶೆಟ್ಟಿ ಈ ಮೇರೆಗೆ ಪುರುಷೋತ್ತಮ ಶೆಟ್ಟಿ ಮಾಡೋರು ಇಬ್ಬರು ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನೊಂದಿಲ್ಲ ಪುರುಷೋತ್ತಮ ಶೆಟ್ಟಿಯರ್ದು ಸ್ವಾಗತ. ಶಾಂತಗುತ್ತು ಶಿವರಾಮ್ ಶೆಟ್ಟಿಗೆ ಸೋಲ್ಮೇಲು ಕುಡೋರಿ ಹಿರಿಯರಾಯನ ಶ್ರೀಯುತ ಶಾಂತ ಗಡದ ಗೊತ್ತು ರಘುರಾಮ್ ಶೆಟ್ರು ಉಳ್ಳೇರಿ ಬೇರೆಲ್ಲ ಈ ಸಂದರ್ಭಡು ನಮ್ಮ ರೈಕುಲ್ನ ಈ ಕಾರ್ಯಕ್ರಮ ಇರ್ ಬರೋಡು ಇರ್ ಎಂಕ್ಲೊಟ್ಟಿಗೆ ಉಪ್ಪೋಡು ಪನ್ಪುನ ಅವಜಿ ಪ್ರೀತಿಪೂರ್ವಕವೇನ ಆ ನೇಕ್ ಹಾವನಗು ಬೇರೆ ಬೈದೇರಿ ಅರೆಲ್ಲ ಈ ಸಂದರ್ಭಡು ನಮ್ಮ ಜವನೇರು ಕೊಂಡಾನ ನತ ಪರವಾದ ಅರೇನು ರತ್ಪೂರ್ವಕವಾದ ಏನಾರ ಸ್ವಾಗತವಂತೆ. ಸಾಂತ್ಯ ಗಡದ ಗೊತ್ತು ಶ್ರೀಯುತ ರಘುನಾಥ ಶೆಟ್ಟಿ ಇಂಬೆರೆಗೆ ಅಭಿಜಿತ್ ರೈ ಕೊಂಡಾಣ ಇಂಬೆರೆ ಬತ್ತದು ಮೋಕೆಡೆ ಎತ್ಕೊಂಡು ನೋಡು ಬಣದಕ್ಕೆ ಏನೊಂದಿಲ್ಲ ಶಾಲು ಗುಲಾಬಿ ಕೊಡ್ದು ನಮ್ಮ ಮಾತೆರನೆಲ್ಲ ಪರವಾದ ಮೋಕೆಡೆ ಎತ್ಕೊಂಡು ನೋಡು ಬಣದಕ್ಕೆ ಏನೊಂದಿಲ್ಲ. ಸೋಲ್ಮೇಲು ಅಂಚೆನೆ ಕುಡೋರಿ ನಮ್ಮ ಈ ವೇದಿಕೆ ಬಿನ್ನರಾದುಳ್ಳೇರು ನೆತ್ತಿಲ ಬಾಲಿಕೆ ಮೋಹನ್ ದಾಸ್ ಭಂಡಾರಿಯಾನೆ ದೇವ್ ಸೆಟ್ರಿ ಬೇರೆಲ್ಲ ನಮ್ಮ ನಾರಾಯಣ ರೈಕುಲ್ನ ಸೊಂಪದ ಸಂಭ್ರಮಗೂ ಬರೋಡು ಪನ್ಪುಣ ಆಹ್ವಾನದ ಮಿತ್ತು ಈ ನಮ್ಮ ಈ ಕಾರ್ಯಕ್ರಮ ಬೈದರು ಬೇರೆಲ್ಲ ನಮ್ಮ ಜವನೇರು ಕೊಂಡಾನ ನೆತ್ತ ಪರವಾದ ರತ್ಪೂರ್ವಕವಾದ ಸ್ವಾಗತವನ್ನು. ಶ್ರೀಯುತ ಮೋಹನ್ ದಾಸ್ ಭಂಡಾರಿಯಾನೆ ದೇವ್ ಶೆಟ್ರಿಗೆ ಶ್ರೀಯುತ ಸುಮಂತ್ ಇಂಬೆರು ಬತ್ತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನೊಂದಿಲ್ಲ ಕೆಳಗಿನ ಕೋಟೆಗಾರ ಗೊತ್ತು ಸುಮಂತ್ ಶೆಟ್ಟಿ ಬೇರೆ ಸ್ವಾಗತದ ಗೌರವಾರ್ಪಣೆ. ಸೋಲ್ಮೇಲು ಸುಮಂತ್ ಶೆಟ್ಟಿ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಕೊಂಡಾನ ದೈವಸ್ಥಾನಕ್ಕೂ ಸಂಬಂಧಪಟ್ಟ ಪ್ರತಿ ಗುತ್ತು ಮನೆತನ ತಕಲ್ಲ ಈ ಕಾರ್ಯಕ್ರಮ ಬೈದೇರಿ ಅಂಚೆನೆ ಅಕ್ಲೆಗ್ಲ ನಮ್ಮ ಜವನೇರು ಕೊಂಡಾನ ನೇತ ಪರವಾದ ರತ್ಪೂರ್ವಕವಾದ ಅಕ್ಲಿನ ಸ್ವಾಗತವನ್ಪೆ. ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನ ಶ್ರೀಯುತ ರಮೇಶ್ ಶೆಟ್ರು ಬೋಲಿಯಾರು ಬೇರೆ ಈ ಕಾರ್ಯಕ್ರಮ ಬೈದರು ಮೇರೆಲ್ಲ ಈ ಸಂದರ್ಭಡು ನಮ್ಮ ಪೂರೆಲ್ಲ ಪ್ರವಾದಾರ ಸ್ವಾಗತ ಅನ್ಪೆ. ಅಂಚೆನೆ ಎಂಕಲ ಕೋಟೆಕಾರ ಬ್ಯಾಂಕದ ನಿರ್ದೇಶಕರು ಅಂಚೆನೆ ಭಗವತಿ ಸಹಕಾರ ಬ್ಯಾಂಕದ ವ್ಯವಸ್ಥಾಪಕರಾಯನ ಶ್ರೀಯುತ ಜಗದೀಶ್ ಯಾನೆ ರಾಘವ್ ಉಚ್ಚಿಲ್ ಮೇರೆಲ್ಲ ಈ ಸಂದರ್ಭಡು ನಮ್ಮ ಪೂರೆಲ್ಲ ಪರವಾದ ಸ್ವಾಗತ ಮಂತನೊಟ್ಟಿಗೆ ಈ ಎಂಕಲ ಈ ಕಾರ್ಯಕ್ರಮಗೂ ಭಾರಿ ನೇತ ಟೋಟಲ್ ರೂಪರೇಷೆ ಎಂಕಲ ಕಾರ್ಯಕ್ರಮಗೂ ಎಂಚ ಆಯೋಜನೆ ಮಂತನ ಐಕೆ ಎಂಚ ಮನ್ಪೋಲಿ ಪನ್ಪುನ ಒಂಜಿ ಎಂಕಲ ಕಾರ್ಯಕ್ರಮದ ಐನ ವ್ಯವಸ್ಥೆ ಮನ್ಪುನಾರು ನಿರೂಪಕರಾಯನ ಶ್ರೀಯುತ ನಮ್ಮ ಹೊಸಕುರಾಲ್ದ ವಿದ್ಯಾಧರ ಶೆಟ್ರಡ ದಯಪಂಡ ಒಂಜಿ ಗಾದೆ ಉಂಡಿಗೆ ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂಚೆನೆ ದಯಪಂಡ ಆರು ಕೈ ಆಡಿಸವನ್ನ ಒವ್ವೇ ಒಂಜಿ ರಾಜಕೀಯ ಓಡ ಅತನ ಧಾರ್ಮಿಕತೆ ಒವ್ವೇ ಒಂಜಿ ವಿಷಯ ಓಡ ಎಂಕ್ಲ ವಿದ್ಯಾಧರ ಶೆಟ್ರು ಬಾರಿ ಆತ್ಮೀಯರು ಒವ್ವೇ ಒಂಜಿ ವಿದ್ಯಾಧರ ಶೆಟ್ರ ಎಂಕ್ಲು ಇಂಚ ಕಾರ್ಯಕ್ರಮ ಮನ್ಪಂಡ ಬಾರಿ ಸಿಂಪಲ್ ಆದ ಎಂಚ ಮನ್ಪುನ ಒಂಜಿ ನಮಕ್ ಬಾರಿ ಪೊರ್ಲುದ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಾರು ಶ್ರೀಯುತ ವಿದ್ಯಾಧರ ಶೆಟ್ರಿಗ್ಲ ಯಾನು ದಯಪಂಡ ಈ ವಿಷಯೋಡು ಯಾನ್ಮುರಣಿ ಎಂಕಲ ಮುತ್ತನ ಶೆಟ್ರಡ ವಿಷಯನು ಪಾತೆರ್ನಾಗ ಆರ್ಬಂಡೇರು ವಿದ್ಯಾಧರ ಶೆಟ್ರಡ ಕಾರ್ಯಕ್ರಮ ಪೂರ ಮನ್ಪೆರ ಐನು ಎಂಚ ಮನ್ಪೊಡು ಕೇಂದು ಐ ನಮ್ಮ ಬಾರಿ ಪೊರ್ಲುಡು ಮನ್ಪೊಡು ಪನ್ಪುನಕ್ಕೆ ಇನಿ ಈ ಕಾರ್ಯಕ್ರಮಗೂ ಅರ್ನ
ಟೋಟಲ್ ಯಾರ ಟೀಮನು ನೆಕ್ ಎಫರ್ಟ್ ಪಾಡ್ದೇರು ಅಂಚ ಅರೆಗಲ ಈ ಸಂದರ್ಭಡು ನಮ್ಮ ಜವನೇರು ಕೊಂಡಾನ ಅಂಚೆನೆ ಕಂಬಲಾಭಿಮಾನಿಗಳ ಸಮಿತ ಪರವಾದ ರತ್ಪರಕೋದ ನರೇನು ಸ್ವಾಗತವಂತೆ ಅಂಚೆನೆ ಈ ಕಾರ್ಯಕ್ರಮ ಬೈದಿನ ರೈಕುಲ್ನ ಕುಟುಂಬಸ್ಥರಿಗೆ ಅಂಚೆನೆ ರೈಕುಲ್ನ ಬಂಧುಲೆಗೆ ಅಂಚೆನೆ ಸೇರಿದಂಚಿನ ಪೂರ ಅಭಿಮಾನಿ ಬಂಧುಲೆಗೆ ಈ ಸಂದರ್ಭಡು ಯಾನು ಸ್ವಾಗತವಂತನೊಟ್ಟಿಗೆ ಈ ಕಾರ್ಯಕ್ರಮನು ಈ ಸ್ವಾಗತ ಬಸವಣ್ಣ ಯಾನು ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ದೈವದ ಕಲಟು ಒಂಜಿ ಪಾತೆರೊಂಡಿಗೆ ದೈವ ಪನ್ಪುಣವು ಒರಿಯನ್ಲೆತ್ತಿಜಿಂದ ಆಯರಬಲ್ಲಿ ಮಾತೆರೆಲ್ಲ ಅಂಚನೆ ಮಾತೆರೆಲ್ಲ ಎತ್ತುಕೊಂಡಾಡಿಯರು ಈ ಕಾರ್ಯಕ್ರಮದ ರೂವಾರಿಡು ಒರಿಯಾಯಿನಂಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ಅರೆಗಿಲ ಮಾತೆರೆಲ್ಲ ಪರವಾದ ಮೋಕೆಟ್ ಎತ್ಕೊಂಡುಲ್ಲೆ ಕಾರ್ಯಕ್ರಮ ಪೊರ್ಲು ಆವಡುನಾಡ ದೇವರನ ಸುಗಿಪೆ ಹೆಂಚ ಅಗತ್ಯನ ಅಂಚನೆ ನಮ್ಮ ಮಾತ ಕಾರ್ಯಕ್ರಮಗಳ ದೇವರನ ಎದುರುಡು ತುಡರು ಬೆಳಗಾದು ತುಡರು ತೋಜಾದು ಕಾರ್ಯಕ್ರಮನು ದುಮ್ಮುಕೊನಪುನ ವಾಡಿಕೆ ಅಂಚಿತ್ತಿನ ತುಡರು ಬೆಳಗಾವುನಂಚಿನ ಪೊರ್ತು ಇತ್ತೆ ಹಿರಿಯರಾದ ಸ್ವಲ್ಪ ವರ್ಷದ ಜವಣೆ ಆದ ನಮ್ಮ ನಡುಟು ಪುನಃ ಶ್ರೀಯುತ ನಾರಾಯಣ ರೈಕುಲು ಬೊಕ್ಕ ಲೇಸಿ ಗದ್ದಿಗಳು ಪುನಃ ಮಾತ ಬೆನ್ನೇರ್ನಕಳು ಒಟ್ಟು ಸೇರೊಂದು ತುಡರು ಬೆಳಗಾದು ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡು ವೇದಿಕೆಗೆ ಬರಡು ಅರೆಲ್ಲ ಮಾತೆರ್ನಲ್ಲ ಪರವಾದ ಮೋಕೆಡು ಎತ್ಕೊಂದುಲ್ಲೆ ನಾರಾಯಣ ರೈಕಲಿಗೆ 60 ಆವಡು ಆರ್ಲ ಒಂಜಿ ಕಂಬಳದ ಯಜಮಾನಿ ಆದ ಕಂಬಳದ ಪ್ರೇಮಿ ಆದ ಕಂಬಳದ ಸಂಘಟಕ್ಕೆ ಆದ ಗುರುತಿಸಾಯಿನಾರು ಅರೆಗೆ ಮಾತೆರ್ನಲ್ಲ ಪರವಾದ ಎತ್ಕೊಂಡು ಅರೆಗೆ ಶಾಲು ಪಾಡ್ದು ಪೂ ಕೊಡ್ದು ವೇದಿಕೆಗೆ ಎತ್ಕೊಂಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಇತ್ತೆ ತುಡರು ಬೆಳಗಾವನಂಚಿನ ಒಂಜಿ ಪೊರ್ತು ದೈವ ದೇವರಿಗೆ ತುಡರು ತೋಜಾದು ಕಾರ್ಯಕ್ರಮನು ಶುರು ಮನ್ಪುಣವು ಭಕ್ತಿಡಿ ಕೈ ಮುಗಿದು ಕಾರ್ಯಕ್ರಮನು ದುಂಬುಗೊನಪುಣವು ನಮ್ಮ ತುಳುನಾಡದ ಸಂಪ್ರದಾಯ ಅಂಚೆತ್ತಿನ ಸಂಪ್ರದಾಯದ ಪ್ರಕಾರ ತುಡರು ಬೆಳಗಾವಂದುಲ್ಲೇರು ನಮ್ಮ ನಡುತ ಪೊರ್ಲಕಂಟದ ಜವಣಿ ಶ್ರೀಯುತ ನಾರಾಯಣ ರೈಕುಲು ಜೋರ್ದ ತಾಟಿಡು ನಿಕುಲು ಪೂರ ಅರೆಗೆ ನನಲಾತು ಉಮೇದು ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಒಂಜಿ ವಿಶೇಷ ಬಂಡ ಮೂಜಿ ಜನ ಗಡಿಪತ್ತಿನ ಕುಲುಲ್ಲೇರು ಸಾಂತ್ಯ ಗುತ್ತು ಸಾಂತ್ಯ ಗಡದ ಗುತ್ತು ನೆತ್ತಿಲ ಬಾಳಿಕೆ ಮನತನದ ಮೂಜಿ ಜನ ಗಡಿಕಾರರು ಈ ವೇದಿಕೆ ಪುನಃ ಒಂಜಿ ಅಪರೂಪದ ಕಾರ್ಯಕ್ರಮ ಇಂದು ತುಡರು ಬೆಳಗಾದ ಕಾರ್ಯಕ್ರಮ ದುಂಬಾರಿ ಸಾವೊಂದಿಲ್ಲ ಏನು ಎಕಡೆ ಬಂಡ್ಲಕ್ಕನೆ ಭಾರಿ ಸಂಭ್ರಮದ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಭಾರಿ ಅಪರೂಪದ ಕಾರ್ಯಕ್ರಮ ಈ ಅಪರೂಪದ ಕಾರ್ಯಕ್ರಮಗೂ ಅಪರೂಪ ಬಂಡ್ಲಕ್ಕ ಮೂಜಿ ಜನ ಗಡಿಕಾರರು ವೇದಿಕೆಡುಲ್ಲೇರು ಈ ಮೂಜಿ ಜನಲ ಪರವಾದ ಈತ ನಮ್ಮ ಸಾಂತ್ಯಗುತ್ತು ಶ್ರೀಯುತ ಶಿವರಾಮ ಶೆಟ್ರು ಶುಭ ಹಾರೈಕೆದ ಪಾತೆರ ಪನ್ನಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಸೊನ್ಪನೆ ವರ್ಷದ ಈ ಕಾರ್ಯಕ್ರಮನು ಅಡ್ಡ ರೀತಿ ಮಲ್ಪಡು ನನ್ನ ಅಪೇಕ್ಷೆಡು ಇನಿ ಕೋಟೆಗಾರ್ ಬ್ಯಾಂಕ್ದ ಈ ಸಭಾಂಗಣಡು ಸೇರ್ದ ಬರೀ ಸಂತೋಷದ ವಿಷಯ ದಯಬಂಡ ಸ್ವಲ್ಪ ವರ್ಷಡು ಆರು ಏತ್ ಸಾಧನೆ ಮಲ್ತೇರಿದ ಬಂಡ ಐನ್ ಭಾರಿ ವಿಮರ್ಶನೆ ಆದ ಮಲ್ಪರೆ ಭಾರಿ ಕಷ್ಟದ ಕೆಲಸ ಐಟ್ಲ ಒಂಜಿ ಕೃಷಿಕೇರಾದಾರ ಒಂಜಿ ರಡ್ಡು ಏರ್ಲೇನ್ ಕಟ್ಟದು ಕಂಬಳಡು ಸಾಧನೆ ಮಲ್ತೇರುವಂಡ ಭಾರಿ ಮಲ್ಲ ಸಾಧನೆ ದಯಬಂಡ ಸಾಧಾರಣ ದಾಖಲೆ ಒಂಜಿ ಕಂಬಳ ಮಲ್ಪುನ ಕಷ್ಟದ ಕೆಲಸ ಇತ್ತದ ಪರಿಸ್ಥಿತಿ ಅವು ನಿಜವಾದ ಬಾಂಬೆ ದಾಖಲೆ ಹೋಟೆಲ್ ಇಂಡಸ್ಟ್ರಿ ದಾಖಲೆ ಅಣ್ಣ ಮಲ್ಪುನ ಕೆಪಾಸಿಟಿ ಉಂಡು ಅಕ್ಲು ಮಲ್ಪೆರಾಗಿ ತಕ್ಕ ಯೋಗ್ಯತೆಲ್ಲ ಉಂಡಗಡ ಅಣ್ಣ ಬೇರು ಅಡ್ ಕಂಡ ಸಾಗೋಲಿ ಮಲ್ತದು ಐಟ್ ನಾಲ್ ಮುಡಿಯಾರಿ ಬೆಂದು ಐಟ್ ಉತ್ಪಾದನೆ ನೇನು ಅತ್ತದು ಆ ಕಂಬಳದ ಏರ್ಲೇನು ಸಾಂಕುಣ ಸುಲಭದ ಕೆಲಸ ಅಟ್ಟು ತಾರು ಮಲ್ತಿನ ಸಾಧನೆಗೆ ದೇವರು ಸಂಪೂರ್ಣ ಅನುಗ್ರಹ ಮಲ್ತದು ಇತನೇಟ ಆರೇನು ಕೊಂದತ್ತ ಉಂತಾದ ನಾವು ಒಂಜಿ ಗ್ರೇಟ್ ಅಂತ ಬರಲಿ ಅಂಚೆನೆ ಆರು ದೇವರು ಅರೆಗೆ ಬೊಕ್ಕನೊಂಜಿ ವಿಷಯದಾದ ಬಂಡ ಆರು ಕೃಷಿತ ವಿಷಯಡು ನಿಜವಾದ ಅರೆ ಡಾಕ್ಟರೇಟ್ ಒಂಜಿ ಪ್ರಶಸ್ತಿ ಕೊಡೋದು ನಾವು ಮಾತೆಲ್ಲ ಸೇರ್ಪದು ಪ್ರತಿಯೊಂದು ಅನುಭವದ ವಿಷಯಲ ಕಂಬಳದವಡು ಸಾಗೋಳಿದವಡು ಪ್ರತಿಯೊಂದು ವಿಷಯ ಎಲೆ ಇನ್ ಬುಡುಪಾದ ಪಂಪುನ ಯೋಗ್ಯತೆ ಎಲ್ಲ ತಾಕತ್ ನಾರಾಯಣ ಉಂಡಾರು ಒಂಜಿ ಅಂಚದು ಪುನಗ ಆರ್ನ ಸೊನ್ಪನೆ ವರ್ಷದ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಆರಾಧ್ಯವಾದ ದುರ್ಗಾ ಪರಮೇಶ್ವರ ಉಲ್ಲಾದಿಲ್ಲ ಅಂಚನೆ ಮೂಲು ನಮ್ಮ ಸೋಮನಾಥ ದೇವರು ಎದುರು ಕೊಂಡಾಣದ ದೈವಸ್ಥಾನ ಮಾತೆಲ್ಲ ಇತ್ತದು ಅರೆಗೆ ಆರ್ನ ಜೀವನಡು ನನ್ನ ಮಿತ್ತಗಿಲ ಆಯುಷ್ಯ ಆರೋಗ್ಯ ಕೊರದು ನೆಮ್ಮದಿದ ಜೀವನನು ಅರೆಗಿಲ ಆರ್ನ ಕುಟುಂಬದ ಕಲಿಗಳ ಅನುಗ್ರಹ ಮಲ್ಪಡೋದು ನಮ್ಮ ಆ ದೇವಿಡ ಪ್ರಾರ್ಥನೆ ಸ್ವಾಮಿ. ಜೈ ಹಿಂದ್, ಜಯ ಕರ್ನಾಟಕ. ಗುತ್ತು ಮನೆತನದ ಪಾತೆರದ ಲೆಕ್ಕ ಒಂಜಿ ಬಾರಿ ಪೊರ್ಲುಡೆ ನಾರಾಯಣ ರೇಖೆಲ ಜೀವನದ ಬಗೆಟ್ ಅರೆಗೆ ಕ್ರೆಶಿಟ್ ಡಾಕ್ಟರೇಟ್ ಕೊರಡಿತ್ತನು ಪನ್ಪುನಂಚಿನ ಒಂಜಿ ಎಡ್ಡೆ ಪಾತೆರ ಬಂಡೇರು ಅರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅಂಡ್ಲ ತಿಕ್ಕೊಡಿತೀನಿ ಐನು ತಿಕ್ಕುಲೇಕ ನಮ್ಮ ಮಾತೆರ್ಲ ಸೇರ್ದು ಪ್ರಯತ್ನ ಮನ್ಪುಗ ಪಂಡೊಂದು ಅರ್ನ ಬದುಕು ಸಾಧನೆ ಯಾನು
ಪಂಡ್ರೆ ಪೋಣುದ ನಾವು ಜಿಂಜೋಂಡ ಇನ್ನು ಪಂಡ್ರೆ ಬೊಕ್ಕ ಅಭಿನಂದನ ಭಾಷಣೋಡು ರವೀಂದ್ರ ಮಾಸ್ಟ್ರೋಲ್ಲೇರು ಅಭಿನಂದನ ಪತ್ರೋಡು ಐದ ವಿಷಯಲುಂಡು ಅಂಡೆ ಯಾನ್ ಅವೇತೋ ಸನ್ಮಾನ ಪತ್ರೋಲೇನು ಬರತ್ತೆ ಏತ್ ಬರತ್ತೆ ಅಂದು ಎಂಕೆ ಲೆಕ್ಕೊಪ್ಪಂದು ಆತ್ ಸನ್ಮಾನ ಪತ್ರೋಲೇನು ಬರತ್ತೆ ಆಂಡ ನಾರಾಯಣ್ ರೈಕಲ್ನ ಸನ್ಮಾನ ಪತ್ರ ಬರೆನಗ ಎಂಕೆ ಹೊರ ಮೈ ಇರ್ಮನಾಂಡು ಆತ್ ಸಾಧನೆಲುಂಡು ಆತೊಂಜಿ ಗಟ್ಟಿ ವ್ಯಕ್ತಿತ್ವದ ಚಿತ್ರಣ ಉಂಡು ಕೇವಲ ತೋರಿಕೆದ ಚಿತ್ರಣ ಆತು ಅತ್ರ ಏರ್ನಲ ಬೆಂಬಲೋಡು ಬತ್ತಿನ ಅಂಚಿನ ವ್ಯಕ್ತಿತ್ವ ಆತು ಅವು ಸ್ವಂತ ಸಾಧನೆ ಸ್ವಂತ ಪರಿಶ್ರಮದ ಒಂಜಿ ಬದುಕು ಕಟ್ಟಿನ ವ್ಯಕ್ತಿತ್ವದ ಚಿತ್ರಣವು ನಾರಾಯಣ ರೈಕಲ್ನ ಬದುಕು ಬಂಡ ಅಂಚಿತ್ತಿನ ಬದುಕೈತೆ ಅನಾವರಣ ಆವೊಂದುಂಡು ಯಾನ್ ಎಕಡೆ ಬಂಡ್ಲೆಕ್ಕನೆ ಅರ್ನ ಎದುಡು ನಮ್ಮ ಪೂರ ಪ್ರಾಯದ ಕುಲು ಆರು ನಮ್ಮ ನಾಡುಟು ಜವಣೇರ್ ಲೆಕ್ಕ ತೋಜೊಂದುಲ್ಲೇರು ಅಂಚಿತ್ತಿನ ನಾರಾಯಣ ರೈಕಲ್ನ ಬಗೆಟ್ ಇತ್ತೆ ನಮ್ಮ ಅರ್ನ 65 ಅರ್ನನೇ ಸಾದಿಡು ಅರ್ನ ಪ್ರೇರಣೆಡು ಕಂಬಳಡು ಪುಣಂಚಿನ ಶ್ರೀಯುತ ಗಿರೀಶ್ ಆಳುವ ಮೋರ್ಲ ಎಂಬೆರೆಡ್ದು ರಡ್ಡು ಬಾತೆರ ಪೂರ ಅತಿಥಿಲೆ ಅಂಚನೆ ಎನ್ನ ಮಾಮನ್ನೇರು ಅರಿನ ಕಾರ್ಗಡ್ಡ ಬರೊಂದು ಪೂರ ಎದುರುತ್ತಿನ ಮುಖ್ಯ ಗಣ್ಯರೇ ನಾರಾಯಣ ರೇಕುಲು ಎನ್ನ ಸಮ್ಮಲೆ ಆರು ಎಂಕ್ಲೆ ಹೂ ಕಾರ್ಯ ಮನ್ಪುಳ್ಳ ಆರು ಎಂಕ್ಲೆ ಪ್ರೇರಣಾ ಶಕ್ತಿ ಆದುಲ್ಲೇರು ಎಂಕಲ್ನ ಕಂಬಳ ಕ್ಷೇತ್ರ ಅಂಡ ಏನು ಈ ವರ್ಷ ಕಂಬಳ 30 ವರ್ಷ ಇರುತ್ತಾ ಏರು ಕಟ್ಟದು ಸಾಂಕೊಂಡು ಅಂತಿನ ಎಂಕ್ಲೆ ಮೂಲತಃ ಶಕ್ತಿ ಆದಿತ್ತನೆ ನಾರಾಯಣ ರೇಕುಲು ಅರ್ನ ಮುಖೇನ ಎಂಕುಲು ಈ ಕಂಬಳು ಬರ್ರೆ ಕಾರಣ ಅಂದು ಪನೋಳಿ ಯಾತ್ರೆ ಕೃಷಿ ಕ್ಷೇತ್ರಗಳು ಅಂಚೆನೆ ಹೂ ಅನುಭವ ಬುಡುತ್ತಿನ ಅರ್ಡ ಮಾಮ ನಡಕ್ಕೆ ನ್ಯಾರಿಂಚ ಮನ್ಪೊಳಿ ಪನ್ಮ ಉದ್ದೇಶ ಕೇಂದ್ರ 6 ಪಂಡ್ಲಕನ ಮಂತ್ರವು ಎಡ್ಡ ಯಶಸ್ವಿ ಪೂರ್ಣ ಕೃಷಿ ಆಪಣ ಸಾಧ್ಯತೆ ಉಂಡು ಬೊಕ್ಕ ರೆಡ್ನೇದು ಆರು ಈ ಏರು ಸಾಂಕುನಾಡು ಕೈಕಂಜಿ ಸಾಂಕುನಾಡು ಓ ವಿಷಯ ಇಲ್ಲ ಆರು ಸಾಂಕನ ವಸ್ತು ಬಾರಿ ಎಡ್ಡೆ ರೀತಿ ಬರ್ಪುನ ವಿಚಾರ ಬೊಕ್ಕ ರೆಡ್ನೇದಾರು ಏರು ಸಾಂಕದ ಅರ್ನ ಏರು ಕಂಬಳಡು ಮಸ್ತ್ ಪ್ರೈಸ್ ಪಡೆಯನಲ ಉಂಡು ಒಂಜಿ ರೆಡ್ ಏರು ಪೂರ ಎಡ್ಡೆ ಪ್ರೈಸ್ ಬತ್ತು ಎಡ್ಡೆ ಪುದರ್ ಬೆತ್ತನ ಏರು ಉಂಡು ಅವು ಕೊಂಡಣದ ಏರು ಪನ್ಪುನ ಒಂಜಿ ಪುದರ್ಲು ಉಂಡು ಈ ಪ್ರೈವೇಟ್ಲಾರು ಏರುತ್ತ ಬಗ್ಗೆ ಬಾರಿ ಚಿಂತನೆ ಉಂಡು ಅರಿ ಕಂಬಳದ ಬಗ್ಗೆಲ್ಲ ಬಾರಿಂದು ಇತ್ತೆಲ್ಲ ಇರ್ಲುಲ್ಲಾರಡ ನನಾತ್ ಅರೆಗೆ ದೇವರ ಆಯುಷ್ಯ ಆರೋಗ್ಯ ಕೊರಡು ನನ ಒಂಜಿ 100 ವರ್ಷ ಬಾಳುನ ಶಕ್ತಿನ ದೇವೇರು ಕೊರಡು ಪಣ್ಣೊಂದು ನನಾತ್ ಎಂಕ್ಲೆಗೆ ಪೂರ ಎಡ್ಡೆ ಮಾರ್ಗದರ್ಶನ ಕೊಡ್ದು ನನ್ನ ಪೂರ ಕ್ಷೇತ್ರಗಳನ್ನ ಜೀವನ ಎಡ್ಡೆ ರೀತಿ ಆವಡ ಪಣ್ಣೊಂದು ಎನ್ನ ರೆಡ್ಡ ಪಾತ್ರ ಗಿರೀಶ್ ಆಳ್ವೇರ್ನ ಬಗ್ಗೆ ಎಕಟೆ ಪನ್ನೊಡಿತದು ಎನ್ನ ನೆನಪು ಪ್ರಕಾರ ಒಂಜಿ 10-12 ವರ್ಷದ ದುಂಬು ಕಿನ್ಯ ಗುತ್ತದ ಇಲ್ಲಡವು ಪೂಕರೆ ಪಡ್ನಂಚಿನ ಪೊರ್ತು ಅದು ಪೊಡು ಆ ಪೂಕರದ ಸಂದರ್ಭಡು ಒಂಜಿ ಎಲ್ಯ ಕಂಬಳ ನಡಪವನ ವಾಡಿಕೆದ ಪೊರ್ತು ನುವೆ ಗಿರೀಶ್ ಆಳ್ವೇರು ಆ ಸಂದರ್ಭಡ್ಲ ಎಂಕ ಅವಕಾಶ ಕೊಡ್ದಿತ್ತೇರು ನುವೆ ನಾರಾಯಣ ರೈಕ್ಲಿಗೆ ಆರೊಂಜಿ ಸನ್ಮಾನ ಮಂತಿತ್ತೇರು ಆ ಒಂಜಿ ಅಭಿಮಾನದ ಸನ್ಮಾನ ಇನಿ ಪಿರ ಪುನರಪಿ ಆವೊಂದುಂಡು ನಾರಾಯಣ ರೈಕ್ಲಿಗೆ ಇನಿ ಅರ್ನ ಅಭಿಮಾನಿ ಬಳಗಗಳು ಸೇರೊಂದು ಮನ್ಪುನಂಚಿನ ಸನ್ಮಾನ ಸ್ವಲ್ಪ ವರ್ಷದ ಸಂಭ್ರಮಾಚರಣೆ ಪಂಡ ಕುಶಲತ್ತು ನಮ್ಮ ಮಾತೆ ಎಣ್ಣೆರೆ ಸಾಧ್ಯ ಜೀನಿ ಅನ್ನ ಎಕಡೆ ಪಂಡೆ ನಂಗೆ ಪೂರ ಅಜಿಪಾನಗನೆ ಅಯ್ಯೋ ಮಯ್ಯ ಆಪುಂಡು ಎಲ್ಪಾನಗ ದಾದಪ್ಪ ಅಂದ ಆಪುಂಡು ಅಂಚಿತ್ತಿನ ಅಜಿಪ್ಪ ಎಲ್ಪನು ಕರಿದು ಎನ್ಪ ದಾಟದು ಸೊನ್ಪೊಡ್ಲ ಲಕ್ಕಡ ಜವನೇರ್ ಲೆಕ್ಕ ಉಪ್ಪುನಂಚಿನ ಶ್ರೀಯುತ ನಾರಾಯಣ ಲೆಕ್ಕ ಪುಟ್ಟು ಪರ್ವದ ಸಂಭ್ರಮ ನಮ್ಮ ಇತ್ಯದ ಸಂಪ್ರದಾಯದ ಲೆಕ್ಕ ಕೇಕ್ ಕಟ್ಟುವಂಥದ್ದು ಇನ್ನು ಆಚರಿಸೋದಿಲ್ಲ ದಯವಿದು ಕೇಕನ್ನು ವೇದಿಕೆ ಕನಬರಡು ನಾರಾಯಣ ರೈಕುಲು ಕೇಕ್ ಕಟ್ಟುವಂಥದ್ದು ನಮ್ಮ ನಡುಟು ಎನ್ನೇನು ವಿಶೇಷವಾದ ಪಣ್ಣೊಂದಿಲ್ಲ ನಮ್ಮ ನಡುಟು ಅರ್ನ ಇಲ್ಲದಕ್ಕಲ ನಡುಟತ್ತು ಅಭಿಮಾನಿ ಬಂಧುಲ್ನ ನಡುಟು ನಮ್ಮ ಜವಣಿಯರು ಕೊಂಡಾಡದಕ್ಕಲ ನಡುಟು ಈ ನಮ್ಮ ಮಾತೆರೆಗಳೊಂಜಿ ಸೌಭಾಗ್ಯ ಇದು ಸ್ವಲ್ಪ ವರ್ಷದ ಅರ್ನ ಪುಟ್ಟು ಪರ್ಬನು ನಮ್ಮ ಮಾತೆರೆಲ್ಲ ಸೇರಿದ ಆಚರಿಸೋನ ಸೌಭಾಗ್ಯ ಅಂಚಿತ್ತಿನ ಪುಟ್ಟು ಪರ್ಬದ ಸಂಭ್ರಮಾಚರಣೆ ಪುಟ್ಟು ಪರ್ಬದ ಸಂಭ್ರಮನು ನಮ್ಮ ನಡುಟು ಆಚರಿಸೋಡು ಮಾತೆಕ್ಗಳ ಒಂಜಿ ಯೋಗ ಬೋರ್ಡ್ಗೆ ಮಾತೆಕ್ಗಳ ಒಂಜಿ ಭಾಗ್ಯ ಬೋರ್ಡ್ಗೆ ಆ ಯೋಗ ಭಾಗ್ಯನು ದೇವೇರು ಶ್ರೀಯುತ ನಾರಾಯಣ ರೈಕ್ಲಿಗೆ ಒದಗಾದೇರು ಆ ಅರ್ನ ಯೋಗ ಭಾಗ್ಯದ ಪುಟ್ಟು ಪರ್ಬಾಚರಣೆದ ಸಂಭ್ರಮನು ತೂಪುನೊಂಜಿ ಅವಕಾಶ ಭಾಗ್ಯನು ನಂಕು ಕೊಡ್ತೇರು ಪಂಡೊಂದು ಇತ್ತೆ ಸೊನ್ಪನೆ ವರ್ಷದ ಪುಟ್ಟು ಪರ್ಬದ ಒಂಜಿ ವಿಶೇಷ ಸಂಭ್ರಮಾಚರಣೆ ಕೇಕ್ ಕತ್ತರಿಸಾದು ಚೀಪೆನ್ನು ಪಟ್ಟದು ಆ ಚೀಪೆ ನಿಕ್ಲೆಗಳ ಮಾತೆರೆಗಳ ಬರಿಯರುಂಡು ಮಾತ ಬಂಧುಳಿಗೆ ಚೀಪೆ ಪಟ್ಟಿಸದು ಆ ಸಂಭ್ರಮಾಚರಣೆದ ಆಚರಣೆ ಸುರುತ ಹಂತದ ಆಚರಣೆ ಆವೊಂದುಂಡು ಬಂಧುಳೆ Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday,
ಈ ಕಾರ್ಯಕ್ರಮದ ರೂವಾರಿ ಈ ಕಾರ್ಯಕ್ರಮ ಮನ್ಪೊಡು ಪನ್ಪುನಂಚಿನ ಒಂಜಿ ಮಾತೆರನ ಸೇರೋಡು ಮನ್ಪೊಡು ಪನ್ಪುನಂಚಿನ ಪ್ರೇರಣೆ ಕೊರನಾರು ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗುತ್ತು ಶ್ರೀ ಕ್ಷೇತ್ರ ಕೊಂಡಣ್ಣದ ಒಂಜಾನೆ ಗುರುಕಾರ ಮನೆತನದಾರು ಈ ಅವಕಾಶನ ನಂಗೆ ಕೊಲ್ಪಸದ ಕೊರನಂಚಿನ ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ ಈತ ನಮ್ಮೆದುಡು ನಾರಾಯಣ ರೈಕಲ್ನ ಬಗೆಟ್ ಕೋಟೆಕಾರ ಗ್ರಾಮದ ಕೊಂಡಾಣದ ನಾರಾಯಣ ರೈಕಲು ಇನಿ ಸೊನ್ಪನೆ ವರ್ಷದ ಒಂಜಿ ಹುಟ್ಟು ದಿನ ಬರ್ತ್ಡೇ ನಿತ್ತೊಂದು ಆಚರಣೆಗೆ ನಾವು ಮಾತ ಸೇರ್ನಕ್ಲಿ ಮಾತ್ರೆಗಳ ಒಂದು ಅಭಿನಂದನೆ. ನಾರಾಯಣ ರೈಕಲು ಮಾತ್ರೆಗಳ ಬೊಡನೆ ಒಂದು ವ್ಯಕ್ತಿ ಏರೆಲ್ಲ ಒಂದು ದೂರದ್ದು ನಿರ್ದೆ ಪಾತ್ರೆನ ವ್ಯಕ್ತಿ ಅತ್ತು ಮಾತ್ರೆಲ್ಲ ಅಮ್ಮ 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 ಅಂದೇ ಪಂಡದಲ್ಲಿ ಎತ್ತುನಾರು ಅಂಚಿನಾರು ನಮ್ಮ ಕೊಂಡಾಣದ ಕೊಂಡಾಟದ ನಾರಾಯಣ ರೈಕಳು ಅಂತೂ ನಾರಾಯಣ ರೈಕುಳು ನಾರನ ಬುಧರ್ ಏರಿಯಾಗ ಗೊತ್ತಪ್ಪ ಅಂದು ರೈಕುಳುಂದೇ ಹೆಚ್ಚಿನಕ್ಲು ಮಾತ ಪನ್ಪುಣಿ ರೈಕುಳು ಅಣ್ಣ ನಾರಾಯಣ ರೈಕುಳೆ ಬೊಕ್ಕ ಕಂಬಳಾಡು ಒಂಜಿ ಕಂಬಳ ಈ ಗ್ರಾಮಡು ಮಣ್ಪಡು ಒಂದು ಭಾರಿ ಆಸೆ ಇತ್ತಾನೆ ಭಾರಿ ಆಸೆ ಇತ್ತಾನೆ ನಮ್ಮ ಕೋಟೆಗಾರ ಗ್ರಾಮಡು ಒಂಜಿ ಕಂಬಳ ಮಣ್ಪಡು ಒಂದು ಭಾರಿ ಆಸೆ ಇತ್ತಾನೆ ಆ ಆಸೆಗೆ ಸರಿಯಾಗಿನ ಜಾಗ ಮತ್ತು ದಿಗಜಿ ಅಂಚಾದ ಒಂಜಿ 15 ವರ್ಷ ದುಂಬು ಹೆಚ್ಚಿಗಡಮೆ ನಮ್ಮ ತಲಪಾಡಿ ಪಂಜಲ ಕ್ಷೇತ್ರ ಆರ್ನ ಮುತ್ತಳರ ಜಡೆ ಒಂಜಿ ಕಂಬಳ ಆದುಕೊಂಡು ಮಂತೀರಿ ಭಾರಿ ಸಾಧನೆ ಬೈತೀರಿ ಇಟ್ಟು 5 ವರ್ಷ ಸಾಧನೆ ಮಂತೀರಿ ಮಂತದು ಅಲ್ಪ ಭಾರಿ ಒಂಜಿ ಸನ್ಮಾನ ಮಾತಾಂಡು ನಮ್ಮ ಇಟಿ ಕಾದರೆ MLA ಅಪ್ಪಾಗ ಮಂತ್ರಿ ಆತಾರ ಗೊತ್ತು ಮಂತ್ರಿ ಆದಿತ್ತಾರ ಇಜ್ಜಾನೆ MLA ಪಗಾರ MLA ಆದಿತ್ತೇರು ಆ ಪುರ್ತರು ಭಾರಿಗ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಮತ್ತು ಆಂಡು ಭಾರಿ ಸಂತೋಷದ ವಿಷಯ ಅಂಚನೆ ಒಂಜಿ ಎಲ್ಲಿಯ ಕೃಷಿಕೆಯಾರು ಮಲ್ಲ ಕೃಷಿಕದಾಲ ಹತ್ತು ಒಂಜಿ ಕಂಬಳದ ಎರ್ಲು ರಡ್ಡು ಆರ್ನಕ್ಕೆ ಇದೆಟ್ಟು ಇಜ್ಜಿನ ಕಂಬಳದತ್ತು ಎರ್ಲೇ ರಡ್ಡು ಇಜ್ಜಿನ ಆರೆಗೆ ಉಂಡುದು ಜೆತ್ತನ ನಿದ್ರೆ ಬರಂದು ಆರ ಇತನ ಒಂದು ವ್ಯಕ್ತಿ ಎಲ್ಲಿಯ ಕೃಷಿಗೆ ಅದು ಭಾರಿ ಬಂಗುಡು ಸಾಂಕದು ಮಾತ್ರೆಲ್ಲ ಜವಣೇರೇನು ಒಟ್ಟಿಗೆ ಮಂತದು ಕಂಬಳ ಕ್ಷೇತ್ರ ಕೊಣವಂತೇರು ಅವು ಆರ್ನ ಸಾಧನೆ ಒಂಜಿ ಅಂಚ ಮಾತ ಮಟ್ಟಗಳ ಆರ್ನ ಒಂಜಿ ವಿಶೇಷ ಜಾನ ಇಂಜಿನ ಮನಪಡಿ ಮಂಡ ಒಂಜಿ ಕಂಡಾಣಿ ಬುಡದಿ ಕಂಡಾಣಿ ತೀರದು ಬುಡದಿ ಇತ್ತಂಡ ಬುಡದಿಗೆ ಮಾತಾಲ್ ಎತ್ತಗೆ ಹೆಣ್ಣಕ್ಳು ಉಳ್ಳೀರು ಕಂಡಾಣಿಯಾಗಿ ಎತ್ತಗೆ ಹೆಣ್ಣಕ್ಳು ಭಾರಿ ಕಮ್ಮಿ ಐಟ್ ಆರು ಭಾರಿ ಪುಣ್ಯಾತ್ಮೆಯರು ಆರ್ನ ಮೂಜಿ ಮರ್ಮರಾಟಿಗಳು ಭಾರಿ ಶೋಕಡೆ ಯಾರೇನೊಂಜಿ ಭಾರಿ ಪುಣ್ಯಾತ್ಮರ ಲೆಕ್ಕ ತೂತೇರು ಆ ಮಟ್ಟಿಗೆ ಆಕಳಿಗೆ ನಾನು ಅಭಿನಂದನೆ ಸಲ್ಲಿಸೋದಲ್ಲೇ ನನ್ನೆಲ್ಲ ಆರು ಒಂಜಿ 25 ವರ್ಷ ನಮ್ಮ ಈ ಕ್ಷೇತ್ರದೊಳಗೆ ಕೊಂಡಾಟದೊಟ್ಟಿಗೆ ಉಪ್ಪಾಡು ಮಾಡೋದು ಯಾರಿಗೆ ಅಭಿನಂದಿಸುವೆ. ಶ್ರೀಯುತ ನಾರಾಯಣ ರೈಕಲೇನು ಬಾರಿ ಕೈತಲ್ಡು ತೇರಿನಾರು ಕೈತಲ್ಡು ತೂಯಿನಾರು ಶ್ರೀಯುತ ಮುತ್ತಣ್ಣ ಶೆಟ್ರು ನಮ್ಮ ನನ್ನೋರಿ ಗಣ್ಯರು ಬಿನ್ನೇರು ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೇನು ವೇದಿಕೆಗೆ ತಂದುಳ್ಳೆ ಅತ್ಯಂತ ಗೌರವೋಡು ಅರೇನು ಮಾತೆರನಲ್ಲ ಪರವಾದ ಸ್ವಾಗತ ಮಂತೊಂದು ಅರೆಗೆ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ರು ಶಾಲು ಪಾಡ್ದು ಪೂ ಕೊಡ್ದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶಿಕ್ಷಣ ತಜ್ಞರು ರಾಜಕೀಯ ಧಾರ್ಮಿಕವಾದ ಮಾತಾ ಕ್ಷೇತ್ರಗಳ ಉಳ್ಳೇರಾರು ಸಾಮಾಜಿಕವಾದ ಮಾತಾ ಬೇಲೆಗಳ ಪ್ರೋತ್ಸಾಹ ಕೊರ್ಪಿನಾರು ಅರೆಗೆ ಮೋಕೆದ ಸ್ವಾಗತ ಸೋಲ್ಮೇಲು ಸಂತೋಷಣ ನಮ್ಮ ಮುಖ್ಯ ಘಟ್ಟಗೂ ಬರೋದಿಲ್ಲ ಹಿಡ್ದುಂಬು ನಮ್ಮ ವೇದಿಕೆಗೆ ಮುಖ್ಯ ಅತಿಥಿಯಾದ ಬತ್ತಿನಂಚಿನ ಶ್ರೀಯುತ ರವೀಂದ್ರ ಶೆಟ್ರು ನಾರಾಯಣ ರೈಕಲ್ನ ಬಗೆಟ್ ಒಂಜಿ ರಡ್ಡು ಪಾತ್ರ ಪನ್ನುಡು ಪಣದಕ್ಕೆ ಏನೊಂದುಲ್ಲೆ ಸ್ವಲ್ಪ ಸೇರ್ದಿರ ಮಾತ ಬಂದುಲೆ ವೇದಿಕೆದ ಮಿತ್ತಿ ಇತ್ತಿನ ಮಾತ ಗೌರವಾನ್ವಿತ ಗಣ್ಯರೇ ಬಹಳ ಮುಖ್ಯವಾದ ಈ ಒಂದು ಕಾರ್ಯಕ್ರಮದ ಕೇಂದ್ರ ಬಿಂದು ನಮ್ಮ ಕೊನ್ನಾಡದ ನಾರಾಯಣ ರೈಕುಲು ಯಾನೇ ಮುಲ್ಕಿಡ್ ಎಂಗ್ಲಿಗೆ ಪಾರ್ಟಿದೊಂದು ಜವಾಬ್ದಾರಿ ಎತ್ತಿನದವರ ಸೀದಾ ಸಂತೋಷನ್ನೇ ಫೋನ್ ಮಾಡ್ತೀರಿ ನಮ್ಮ ಸೀದಾ ಇಡೆಗೆ ಬತ್ತ ಒಂಜಿ ರೀತಿದ
ರೀತಿ ದಾಯಂದು ಬಂದಾಗ ಇನಿ ನಾರಾಯಣ ರೈಕುಲು ರೈಕುಲು ಇಲ್ಲೇ ಬಂದ್ಬಿಡಿ ಕೊಂಡಾಣದ ರೈಕುಲು ಬಂಡಾಣ ನಾರಾಯಣ ರೈಕುಲು ಪುದರ್ ಸೇರ್ಸ ಹೊಡಂದಲ್ಲ ಅಜ್ಜಿ ದಾಯಂದು ಬಂದಾಗ ಎಂಕಲ್ನ ನಮ್ಮ ತಲಪಾರಿಡು ಒಂದು 5 ವರ್ಷ ಕಂಬಳ ಮನ್ಪದಿತ್ತ ಆ ಕಂಬಳದ ಕೂಟಗೆ ಎಂಗೆ ಪೂರ್ತಿಯಾದ ಒಂದು ಮಾಗದ ಸಗ ಎತ್ತಿನಾರು ಕೊಂಡಾಣದ ನಾರಾಯಣ ರೈಕುಲು ಇನಿ ಸ್ವಲ್ಪ ವರ್ಷದ ಒಂದು ಸಂಭ್ರಮ ಇನ್ನು ಮಾತ ಒಂದು ಯೋಗ ದೇವೇರ್ನ ಆ ಒಂಜಿ ಆಶೀರ್ವಾದ ಇತ್ತನಂದಾಂಡ ನಮ್ಮ ಜೀವನ ವಾರೀತಿಡು ನಡಪವಲಿ ಪನ್ಪುನೇಕ್ ನಾರಾಯಣ ರೇಕುಲು ಸಾಕ್ಷಿ ದಾಯಂದು ಪನ್ನಗ ಇನಿ 90 ವರ್ಷ ಪ್ರಾಯ ಆಂಡಲ ಭಾರಿ ಒಂಜಿ ಲವಲವಿಕೆಡು ಆರು ಉಳ್ಳೇರಿ ಅನಿ ಯಾಪಲ ಅರ್ನ ಪಾತಿರಲ ಸರಳ ಸಜ್ಜನಿಕೆ ಓಲು ತಿಕ್ಕಲ್ನ ದಾನಮ್ಮ ಒಂದೊಂಜಿ ಬೆರಿಬೊಟ್ಟುನಗನೆ ಭಾಳ ಖುಷಿ ಆಪುಂಡು ಇನಿ ವೇದಿಕೆಡು ಗಿರಿ ಸಾಲ್ವೇರು ರವೀಂದ್ರ ರೈಕುಲು ನಮ್ಗಳ ಬಂಟರ ಸಂಘದ ಅಧ್ಯಕ್ಷರು ಎಂಗ್ಲ ಆತ್ಮೀಯರು ಹರ್ಷರಾಜ್ ಮುದ್ದಿಯರು ಎಂಕಲ್ನ ಶಾಂತಿ ಗುಚ್ಚದ ಗಡಿಗಾರರು ನಮ್ಮ ಗಡದ ಗುಚ್ಚದ ಗಡಿಗಾರರು ಅಂಚೆನೆ ಎಂಕಲ ಮೋಹನ್ದಾಸ್ ರೇಕುಲು ಎಂಕಲ ಮುತ್ತನ್ನೆ ನಮ್ಮ ಮುತ್ತನ್ನೆ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾತಾ ಗಣ್ಯರು ವೇದಿಕೆಡುಲ್ಲೇರು ಮಸ್ತು ಜನ ನಿಕಲು ಉಳ್ಳಾರು ಮಾತೆರ್ಲ ಆತ್ಮೀಯರೇ ನಮ್ಮ ನಾರಾಯಣ ರೇಕ್ಲೆಗೊಂಜಿ 90 ವರ್ಷದ ಸನ್ಮಾನ ಮನ್ಪುಡ ಬಂದಾಗ ಬಹಳ ಖುಷಿತ ವಿಚಾರ ದಯದ ಮನಗೊಂದು ಮಲ್ಪೋಡಾಯ್ನ ಆನೆ ಅರ್ನ ಅರೆಗೆ ನನಾತ್ ದೇವರು ಆರೋಗ್ಯನ ಕೊರೆದು ನನಾತ್ ನಮ್ಮೊಟ್ಟಿಗೆ ಮಾತ ಕೆಲಸ ಕಾರ್ಯ ಎಲ್ಲಾರು ಭಾಗವಹಿಸೋಡು ಬಹಳ ಪ್ರೀತಿದ ಕಲವು ಒಂದು ಕೇಳನಗಾರನ ಕಂಬಳ ಕ್ಷೇತ್ರಡು ಭಾರಿ ರೀತಿಡು ಕೆಲಸ ಕಾರ್ಯ ಮಂತಿನಾರು ನನಾತ್ ಅರೆಡ್ದು ಎಡ್ಡೆ ಸಂಸಾರ ನಡಪವನಾರ್ಲ ಅರ್ನ ಜೋಕ್ಲವಾಡು ಅರ್ನ ಪುಲ್ಲೆಲ್ಲವಾಡು ಅರ್ನ ಒಂಜಿ ಪುಲ್ಲಿ ಎಂಕಲ್ನ ಅರ್ನ ಮಗನ ಬಿಡದಿ ಆರು ಎಂಕಲ ಶಾಲೆಡು ಉಳ್ಳೇರು ಚೈತ್ರ ಉಳ್ಳೇರು ಆರ್ಲ ಎಡ್ಡೆ ಒಂಜಿ ಸಂಸ್ಕಾರ ಎತ್ತಿನಾರು ಒಟ್ಟಾದ ದಾನ ಪನ್ನಗ ಹಿರಿಯಕ್ಕಲು ಆ ರೀತಿ ನಮಕ್ ಸಾಧೀನ ಒಂಜಿ ತೊಜಿಪದು ಕೊರ್ಪೇರು ಆ ರೀತಿ ನಮ್ಮ ನಡಪುನಕಲು ನಾವು ಮಾತೇರ್ಲ ಒಂಜಿ ನಂಬಿಕೆದ ಆಧಾರದ ಮಿತ್ತು ಜೀವನ ಸಾಗಿಸೋನಕಲು ಐನಡ್ದವರ ಅರ್ನ ಸಂಸ್ಕಾರ ಸಂಸ್ಕೃತಿ ಎಂಚಿನುಂಡ ಅವು ಪೂರ ಅಕ್ಕಲ್ನ ಅರ್ನ ಜೋಕ್ಲೆಗ್ ಪುಲ್ಲೆಲ್ಲೆಗ್ ಮಾತ ಬೈದನು ದಯದ್ಮನ ಆ ರೀತಿದ ಜೀವನ ನಡಪದಿನಾರು ನಮ್ಮ ನಾ ಕೊಂಡಾಣ ನಾರಾಯಣ ರೇಕುಲು ಬೆಡ್ಡೆ ಒಂಜಿ ಕೃಷಿ ಕೆಲ ಕೃಷಿ ನಮ್ಮ ಮಾತೆಲ್ಲ ಕೃಷಿ ಮೂಲದ ಕುಲೆ ನಾರಾಯಣ ರೇಕುಲ್ನ ಬಲ ವಿಶೇಷವಾದ ಮಾತ ನೆಕ್ಕಲ ಒಂಜಿ ಎಡ್ಡೆ ಸಹಕಾರ ಕೊರ್ಪಿನಾರು ಯಾನ ದೇವರ ಈತೆ ಪ್ರಾರ್ಥನೆ ಮನ್ಪು ನನಾತ್ ಅರೆಗ್ ಎಡ್ಡೆ ಆಯುಷ್ಯ ಆರೋಗ್ಯ ದೇವರ ಕರುಣಿಸೋಡು ನಂಕಲ ಅರ್ನ ಆಶೀರ್ವಾದ ಯಾಪಲ ಉಪ್ಪಾಡೊಂದು ಪಡೊಂದು ಈ ಕಾರ್ಯಕ್ರಮ ಬಚ್ಚದ ನಾರಾಯಣ ರೇಕಲ್ನ ಈ 90 ವರ್ಷದ ಈ ಕಾರ್ಯಕ್ರಮದ ಬಚ್ಚದ ಭಾಗವಹಿಸರ ಅವಕಾಶ ಮಂತುಕೋರ್ನ ನಿಕ್ಲಿಗೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಎನ್ನ ಪಾತ್ರೆ ಅಂತವೆ. ಜೈ ಹಿಂದ್. ಶುಭಾಶಯನು ತಿರಿಪಾಯರು ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆಗೆ ಸೊಲ್ಮೆ ಸಣ್ಣ ಒಂದು ಈತ ಕಾರ್ಯಕ್ರಮದ ಪ್ರಮುಖ ಘಟ್ಟ 90ರ ಸಂಭ್ರಮದ ಶ್ರೀಯುತ ನಾರಾಯಣ ರೈ ಇಮೆರೆಗೆ ಸಂಭ್ರಮದ ಅಭಿನಂದನದ ಅಭಿಮಾನದ ಮಾನದಿಗೆ ಅರೆನು ದಯದೀದು ಎದುರುಲೆ ತೊಂಬರಡು ಪಣದಕ್ಕೆ ಅನ್ನೋದಿಲ್ಲ ಅಭಿಮಾನದ ಅಭಿನಂದನದ ಪೀಠಗುಲೆ ತೊಂಬರಡು ನಮ್ಮ ಕನ್ನಡೋಡು ಪಂಡಗ ಒಂಜಿ ಪಾತೆರ ಪಂಪ ಆರು ರಾಜಲೆಕ್ಕ ವಿರಾಜಮಾನರಾಯರು ವಿರಾಜಮಾನ ಪಂಪನ ಅರ್ಥೋಗ ಅವೇ ಅರ್ಥ ಪದ್ದೋಗ ಅವೇ ಅರ್ಥ ರಾಜಲೆಕ್ಕ ವಿರಾಜಮಾನ ಆಯರು ಅಂಚಿತ್ತಿನ ರಾಜನ ಎದುರುಡುಕೊಳ್ಳಾದು ಅರ್ನ 90ನೇ ವರ್ಷದ ಸಂಭ್ರಮದ ಸಂಭ್ರಮಾಚರಣೆ ಇಂದು ಕೇವಲ ಸಂಭ್ರಮಾತು ನಮ್ಮ ಮಾತೆರ್ನಲ್ಲ ಉಡಲ್ ದಿಂಜಿದಿನ ಅಭಿನಂದನದ ಅಭಿಮಾನ ಮುತ್ತಣ್ಣ ಶೆಟ್ಟರ್ನ ಮುತ್ತುದಂಚಿನ ವ್ಯಕ್ತಿತ್ವದ ಮೂಲಕವಾದ ಮಾತೆರ್ನಲ್ಲ ಸೇರ ಒಂದು ಐಕೆ ನಮ್ಮ ಜವಣಿಯರು ಕೊಂಡಾಣ ಸೇರೊಂದು ಒಂಜಿ ಅಭಿಮಾನದ ಮಾನದಿಗೆ ಈ ಅಭಿಮಾನದ ಮಾನದಿಗೆ ಪೊರ್ಲ ಉಡುಂದಾಂಡ ಅರ್ನ ಬಗೆಟ್ ಅಭಿನಂದನದ ಪಾತರ ಬರುಡು ಐಕ್ಯ ಬಡದೆ ನಮ್ಮ ಲೇಯ್ದ ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ ಪ್ರಶಸ್ತಿ ಪುರಸ್ಕೃತ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ಮೃದು ಮಾತಿನ ಸಜ್ಜನ ವ್ಯಕ್ತಿತ್ವದ ಶ್ರೀಯುತ ಕೆ ರವೀಂದ್ರ ರೈ ಕಲ್ಲಿಮರ್ ಅರೆರ್ದು ಅಭಿನಂದನದ ಪಾತ್ರ ದುಂಬತ್ತ ಮಾಗಣದ ದೇವರಾಯನ ಸೋಮನಾಥೇಶ್ವರನೇ ಮನಸಾರ ಪ್ರಾರ್ಥನೆ ಮಲ್ತೊಂದು ಕೊಂಡಾಣದ ದೈವೀ ಶಕ್ತಿನ ಮನಸಾರ ಪ್ರಾರ್ಥನೆ ಮಲ್ತೊಂದು ಇನಿ ಬಾರಿ ಒಂಜಿ ಪೊರ್ಲುದ ಸಭೆ ಯಾನ್ ಏಪಲ ಪನ್ಪುಂಡು ನಮ್ಮ ಗ್ರಂಥಲು ಬಂತ ಎಂಜಂದ ಸಭೆ ಹೇಗಿದ್ದರೆ ಚೆನ್ನ ಅಂದ್ ಸಭೆ ಎಂಚಾಯ್ತನ ಪೊರ್ಲು ಅಂದ್ ಅಲ್ಪ ಆ ಸಭೆಟ್ಟು ವಯೋವೃದ್ಧರು ಜ್ಞಾನವೃದ್ಧರು ತಪೋವೃದ್ಧರು ಮಾತ ಪೊಡಿಗೆ ಅಂಚಿತ್ತಿನ ಸಭೆ ಅಂದ್ಕೊಂಡ ಭಾರಿ ಪೊರ್ಲುದ ಸಭೆ ಅಂದ್ ಅಂಚಾರಿ ರವೀಂದ್ರ ಶೆಟ್ಟರ್ ಸುಡುವಾಯಿ ನಾವು
ನಮ್ಮ ಮುತ್ತನ್ ಸೆಟ್ರ ಮಾತ ಆ ರೀತಿದ ಒಂಜಿ ಸಾಧನೆ ಮಂತ್ರ ಜನಕ್ಕಲು ಸೇರೊಂದು ಮೆಕ್ಕಲು ಮಾತ್ರ ಅತ್ತೆ ವೇದಿಕೆದ ಎದುರುಕುಲ್ನಕ್ಲೆಲ್ಲ ಮಾತೆರ್ಲಿದ್ದ ಮೋನೆ ತಗೊಂದುಲ್ಲೇನೆ ಮಾತೆರ್ಲ ಒಂಜತ್ತು ಒಂಜಿ ರೀತಿದ ಕ್ಷೇತ್ರ ಒಳ್ಳೆಡೆ ಸಾಧನೆ ಮಂತ್ರ ಜನಕ್ಕುಲ್ಲ ಎದುರುಕೊಳ್ಳೊಂದೇರಿ ಇಂಚಿತ್ತಿ ಸಭೆಟ್ಟು ನಮ್ಮ ಕೊಂಡಾಣದ ನಾರಾಯಣ್ ರೈಕಲ್ ಸ್ವಲ್ಪ ವರ್ಷದ ನಾರಾಯಣ್ ರೈಕಲನ್ನು ಇನಿ ಅಭಿನಂದನೆ ಮಲ್ಪನೆ ಅಂತ ಬಂಡ ಅವು ನಿಜವಾದಲ ಒಂಜಿ ಯೋಗ ಭಾಗ್ಯ ಅಂತ ನಾನು ಪಂಡೊಂದುಲ್ಲೆ ಒವೇ ಒಂಜಿ ನಮ್ಮ ಸಂಸ್ಕೃತಿಲ ಅಂಚನೆ ನಮ್ಮ ಸಂಸ್ಕೃತಿ ಎಂಚ ಬಂಡ 90ರ ಹರೆಯ ಶತಮಾನೋತ್ಸವನ ಆಚರಣೆ ಮಲ್ಪನಂಚಿನ ಜನಕುಲ ಆದುಪ್ಪು ಅಕ್ಕಲ್ನ ಆ ಪ್ರಾಯಡು 100 ವರ್ಷ ಪ್ರಾಯಡು ಆದುಪ್ಪು ಅಕ್ಲೇನೆ ಏರೆ ಬಾರಿ ಪೊರ್ಲುಡು ಅಭಿನಂದನೆ ಮಲ್ಪೇರ ಅಕ್ಕಲ್ನ ಜೀವನೋಡು ಅಕ್ಕಲ ಮಲ್ತೊಂದು ಬತ್ತಿನಂಚಿನ ಇಂಚಿನ ಎಡ್ಡೆ ಕೆಲಸ ಉಂಡ ಆ ಕೆಲಸಲೇನೆ ಮಾತ ಆ ಆದರ್ಶಲೇನು ಮಾತ ನಮ್ಮ ಸಮಾಜಕ್ಕೂ ತೊಯ್ಪಾದು ಕೊರ್ಪುನಂಚಿನ ಒಂಜಿ ಕೆಲಸ ಉಂಡತ್ತ ಅವು ಭಾರಿ ಮಲ್ಲ ಕೆಲಸ ಅಂಚಾದೆ ಮೇರ್ನ ಜೀವನಾನುಭವದ ಸಾಧನೆಲೇನು ಮಾತ ನಮ್ಮ ಇತ್ತದ ಯುವ ಪೀಳಿಗೆಗೆ ತೋಯ್ಪಾದು ಕೊರ್ಪುನಂಚಿನ ಈ ಕೆಲಸ ಅವು ಸಂಸ್ಕಾರಯುತ ಜನಕುಲು ಮಲ್ಪುನಂಚಿನ ಸಂಸ್ಕಾರಯುತವಾಯಿನ ಒಂಜಿ ಕಾರ್ಯಕ್ರಮ ಅಂಚಾದೆ ನೇನು ಏರು ಮಲ್ಪೇರ ಅಕ್ಲೆ ನಾನು ದುಂಬತ್ತ ಅಭಿನಂದನೆ ಮಲ್ತೊಂದುಲ್ಲೆ ಬೊಕ್ಕ ಬೇರೆ ನಾರಾಯಣ್ ರೈಕಲೆ ಇತ್ತ ಪಂಡೇರೆ ಕೆಲವರೆಗೆ ನಿಕ್ಲೆ ಮಾತೆ ಗೊತ್ತುಂಡು ಕೆಲವರೆಗೆ ಅಕ್ಕಲ್ನ ಮನೆತನ ಹೊಡೆದು ಅಕ್ಕಲ ಇತ್ತನ ಊರುಡ್ದು ಅಕ್ಲೆ ಪುದರ್ ಬರ್ಪಣೆ ಎಂದುಂಡು ನಾರಾಯಣ್ ರೈಕಲ್ ಇರ್ದಾದು ಆರ್ನ ಇಲ್ಲಿಗೆ ಪುದರ್ ಬೈದನು ಆರ್ನ ಊರಿಗೂ ಪುದರ್ ಬೈದನು ಬಂಡ ಖಂಡಿತ ಅವು ತಪ್ಪಾದ ಒಂದೇ ಅಂಚಿತ್ತೆ ಎಡ್ಡೆ ಕೆಲಸನಾರು ಮಲ್ತಿದೇರೆಂದು ನಾನು ಸಂದರ್ಭಡು ಪಂಡೊಂದಲ್ಲೆ ಬೊಕ್ಕೊಂಜಿ ಮೂಲು ಪನ್ನುಡಾಯಿನ ಒಂಜಿ ವಿಚಾರ ಅಂಚಿನ ಬಂಡ ಬೇರೆಗಿತ್ತ ಸ್ವಲ್ಪ ವರ್ಷ ಮುಖ್ಯವಾದ ನಮ್ಮ ಮೇರೊಂಜಿ ಕಿನ್ನೆ ಗುತ್ತುಗೂ ಸೇರ್ನಂಚಿನ ಒಂಜಿ ದಿವಂಗತರಾಯಿನ ಒಂಜಿ ವ್ಯಕ್ತಿ ಆರು ಪೂವಪ್ಪ ರೈಕಲು ಅಂಚನೆ ಆರ್ನ ಬಡೇದಿ ಕಾವೇರಿ ರೈಕಲು ಆ ದಂಪತಿಲಿನ ಮಗಿ ಯಾರು ನಾರಾಯಣ್ ರೈಕಲು ಈ ನಾರಾಯಣ್ ರೈಕಲು ಬೊಕ್ಕ ಮದಿಮೆ ಆದ ಸುಧಾ ಶ್ರೀಮತಿ ರಾಧಾರ ಮದಿಮೆ ಆದ ಒಂಜಿ ಪೊಣ್ಣು ಮಗಳು 4 ಜನ ಆಂಜೋಕ್ಲನ್ನು ಪಡೆತೀರಿ ಐತೊಟ್ಟಿಗೆ 60 ಉಳ್ಳೇರಿ ಮರ್ಮಲಲ್ಲುಳ್ಳೇರಿ 37 ಪುಳ್ಳಿಯಲ್ಲುಳ್ಳೇರಿಗೆ 37 ಪುಳ್ಳಿಯಲ್ಲಿ 23 ಜನ ಮರಿ ಮಕ್ಕಳು ಅಂತ ಹೇಳ್ಬೋದು ಕನ್ನಡಗಳು ಇಂಚಿ ಚೆಲ್ಲಿಯಲ್ಲು ಇಂಚಿತ್ತೆ ಒಂಜಿ ಸಂಸಾರನು ಪಡಿ ನೆಂಚಿನ ಭಾಗ್ಯವಂತರೆಂದು ಬಂಡ ಖಂಡಿತವೋ ತಪ್ಪವಂದ ಬೊಕ್ಕೊಂಜಿ ಪನ್ನೊಡಾಯಿನ ವಿಚಾರ ಎಂಚೆಂದು ಬಂಡ ಮೇರ್ನ ಬಗ್ಗೆ ಇತ್ತೆ ಮೇರ್ನ ಗೃಹಸ್ಥ ಆಕ್ಲೆಗೆ ಒಂಜಿ ಕಾಲಡು ದಾರಿದ್ರ್ಯದ ಕಾಲ ದಾರಿದ್ರ್ಯ ಅಂದ್ರೆ ಒಂಜಿ ಕಾಲ ಎಂಚ ಇತ್ತನಂಡ ಒಂಜಿಗೆ ಪೊರ್ತು ನುಪ್ಪು ಒನಸು ಮಲ್ಪೇರನೆ ಬಂಗದ ಕಾಲ ಆ ಕಾಲಡು ಮೇರೆ ಎಂಚೆಂಚಿನ ಸಮಸ್ಯೆಲ ಎದುರಾಂಡಲ ಆ ಒಂಜಿ ಸಮಸ್ಯೆನ ಎದುರಿಸದೆ ಆ ಒಂಜಿ ದಾಂಪತ್ಯ ಜೀವನ ಉಂಡತ ಅಯ್ನ ಭಾರೀ ಪೊರ್ಲುಡು ನಡಪ ಒಂದು ಬತ್ತೇರಿ ಜೋಕ್ಲೆಗೆ ವಿದ್ಯಾಬುದ್ಧಿನ ಕೊರಿಯರಿ ಜೋಕ್ಲೆನ ಮದುವೆ ಮಲ್ಪಾದ ಕೊರಿಯರಿ ಅದು ಮಾತ್ರ ಅಂತಂದ್ರೆ ಅಕ್ಲೇನ ಒಂಜಿ ಎಡ್ಡೆ ಒಂಜಿ ವ್ಯವಸ್ಥಿತವಾಯಿನ ಒಂಜಿ ಸಾದಿಡು ಉಂತುಲೆಕಾರೇನು ಮಲ್ತೇರು ಸಮಾಜದ ಎಡ್ಡೆ ವ್ಯಕ್ತಿಲಾಯನದ ಅಕ್ಲೇನು ಮಲ್ತೇರು ಇಂದು ಆರ್ನ ಗೃಹಸ್ಥ ಧರ್ಮದ ಪಾಲನೆ ಆ ಗೃಹಸ್ಥ ಧರ್ಮದ ಪಾಲನೆ ಮಲ್ತಿರಾರು ಸಾಂಸಾರಿಕವಾಯಿನಂಚ ದಾಂಪತ್ಯ ಜೀವನನು ಭಾರಿ ಪೊರ್ಲುಡು ಅವು ಸುದೀರ್ಘ ಕಾಲ ಆರು ಮಲ್ತಿನಾರು ಇಂದು ನಮ್ಮ ಇತ್ತದ ಜವನೇರಿಗೆ ಗೊತ್ತುಪೋಡು ಇತ್ತದ ಜವನೇರು ದಾನೆ ಮಲ್ತೊಂದು ಬಂದರೆ ನಮಗೆ ಗೊತ್ತುಂಡು ನಮ್ಮ ಆ ಒಂಜಿ ರೀತಿಯ ಸಂದಿಗ್ಧ ಪರಿಸ್ಥಿತಿನ ನಮ್ಮ ಜವನೇ ರೀತಿಯ ಉಂಡು ಮಲ್ತೊಂದು ಉಪ್ಪೇರು ಅವು ಜವಂದಿಲಾದುಪ್ಪು ಜವನೇರಾದುಪ್ಪು ದಾಂಪತ್ಯ ಜೀವನ ಬಂಡ ಡೈವರ್ಸ್ ಅತ್ತೆ ಒಂಜಿ 2 ವರ್ಷ ಹೊಡೆದೊಳೆ ಡೈವರ್ಸ್ ಮಲ್ಪನತ್ತೆ ಇಂಚಿತ್ತಿನ ಒಂಜಿ ಸಾಮರಸ್ಯದ ಅಂಚಿನ ದಾಂಪತ್ಯ ಜೀವನ ಈ ಮೇಕ್ಲೆ ನಡಪಾದೆ ಆತ ಪೊರ್ಲು ಮಲ್ತಿರೋದು ಬಂಡ ನಮ್ಮ ಇತ್ತದ ಜವನಿಯರೇ ಜವಂದಿಲೆ ಐನು ಮಾತ ತೂವೋಡು ಇಂದು ನಮ್ಮ ಆದರ್ಶ ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ಆದರ್ಶ ಈ ಸಮಾಜಗೂ ಪೋಡು ಈ ವಾಹಿನಿದ ಮೂಲಕ ನಾನು ಈ ಸಂದರ್ಭಡು ಪಂಡೊಂದಲ್ಲೆ ಬೊಕ್ಕೊಂಜಿ ಎಂಚಿನ ಬಂಡ ಬೇರೆ ಕೃಷಿ ಸಂಸ್ಕೃತಿದ ಹಿನ್ನೆಲೆಡೆ ಪುಟ್ಟು ಬಳತಿನಂಚಿನ ಒಂಜಿ ಶ್ರಮಜೀವಿ
ಒಂಜಿ ಆದರ್ಶ ಕೃಷಿಕೆ ಮಾತ್ರ ತಂದೆ ಪ್ರಗತಿಪರ ಕೃಷಿಕೆ ನಮ್ಮ ಪನ್ನೊಂದುಲ್ಲ ಆಯ್ತು ಒಟ್ಟಿಗೆ ಪ್ರಗತಿಪರ ಕೃಷಿಕೆ ಮಾತ್ರ ಆಯ್ತು ಮಲ್ಲ ಆರು ದೇವತಾ ಆರಾಧನೆ ಮಲ್ಪೊಂಜಿನ ದೈವ ಭಕ್ತಿಲ ಅದು ಉಳ್ಳೇರು ಎಂದೆ ಇದು ನಮ್ಮ ಆರೇನ ಗುರುತಿಸೋಡಂಜಿನ ಒಂಜಿ ವಿಚಾರ ಮುಖ್ಯವಾದ ಒಂಜಿ ಜಲಮಂಥನ ನ್ಯಾಯ ಅನ್ನುಂಡು ಜಲಮಂಥನ ನ್ಯಾಯ ಅಂದು ಈ ಜಲಮಂಥನ ನ್ಯಾಯ ಅಂದು ಬಂಡ ಒರಿ ನೀರ್ನ ಕಡೆಯರ್ದು ಐದು ಬೆಣ್ಣೆ ತೆಪ್ಪರೆ ಪ್ರಯತ್ನ ಮಾಡ್ತೀವಿ ಈಗ ನೀರನ್ನು ಕಡೆದು ಬೆಣ್ಣೆ ತೆಪ್ಪರೆ ಪ್ರಯತ್ನ ಮಾಡ್ತೀವಿ ಇಮ್ಮೇಲೆ ನಾರಾಯಣ ರೇಖಲಿ ನೀರನ್ನು ಕಡೆದು ಬೆಣ್ಣೆ ತೆಪ್ಪರೆ ಪ್ರಯತ್ನ ಮಾಡ್ತಿನಾರ ಅತ್ತಿ ಆರು ಪೇರ್ನ ಕಡೆದು ಬೆಣ್ಣೆ ತೆಪ್ಪರೆ ಪ್ರಯತ್ನ ಮಾಡ್ತಿನಾರೆ ಆರು ಆ ಭೂಮಿನ ಬಾರಿ ಪೊಲ್ಲುಡು ಎಡ್ಡ ರೀತಿಯ ಒಂಜಿ ಕೃಷಿನ ಮಲ್ತದೆ ಐಟೆ ಎಡ್ಡೆ ಫಲವನ್ನು ಪಡೆಯುತ್ತದೆ ಅಂತ ಮಾತ್ರ ಅತ್ತಂದ್ರೆ ಆರು ಒಂಜಿ 100 ಜನಕ್ಕೂ ಉದ್ಯೋಗ ಕೊಡ್ತೇವೆ 100 ಜನಕ್ಕೂ ಒಣಸಲ ಪಾಡ್ತೇವೆ ಆ ಇಲ್ಲಿಗೆ ದಾರಿದ್ರ್ಯ ಇಜ್ಜಂದೆ ಎಡ್ಡ ರೀತಿಯ ಬೆಳೆಗಳಕ್ಕೆ ಮಲ್ತನಾರು ಶ್ರೀಯುತ ನಾರಾಯಣ ರೈಕಲಿಂದ ನಮ್ಮ ಭಾರಿ ಪೊರ್ಲುಡೈನ ಪನೊಳಿ ಬೊಕ್ಕ ಒಂಜಿ ಕಡೆದಾಡು ಮನುಡೈನ ಇಜ್ಜಿನಂದ್ರೆ ಕಂಬುಳ ಅಂದ್ ಬಂಡ ನಂಗೆ ಗೊತ್ತುಂಡು ಕಂಬುಳ ಅಂದ್ ಬಂಡ ನಮ್ಮ ತುಳುನಾಡದ ಒಂಜಿ ಫಲವಂತಿಗೆದ ಒಂಜಿ ಸಾಂಪ್ರದಾಯಿಕ ಆಚರಣೆ ಅವು ನಮ್ಮ ಪ್ರತಿಷ್ಠೆದ ಆಚರಣೆ ತುಳುನಾಡದ ತುಳುವೇರಿನ ಒಂದು ಸ್ವಾಭಿಮಾನದ ಒಂದು ಪ್ರತಿಷ್ಠೆದ ಆಚರಣೆನೇ ಕಂಬಳ ಆ ಕಂಬಳದೇ ನಂಗೆ ಮಲ್ಲ ಪುದಾರ್ ಬರ್ಬೋದು ಅಂಚಿತ್ತಿ ಒಂಜಿ ಸಂಸ್ಕೃತಿ ಇತ್ತು ನಂಚಿನ ಒಂಜಿ ಸಂಸ್ಕೃತಿ ಬಿಂಬಿಸೋಣ ಒಂಚಿನ ಈ ಕಂಬಳಗೂ ಭಾರಿ ಮಲ್ಲ ಸೇವೆ ಕೊರ್ನಾರು ನಾರಾಯಣ ರೈಕಲಿ ಯಾನು ತೆರಿಯುಂಡೆ ಎಂಜಿನ ಅಂದ್ಮಂಡ 100 ರೂಪಾಯಿ ಇದನ್ನು 11 ಆರು ಸುಬ್ರಹ್ಮಣ್ಯಗೂ ಹೋದು ಎರ್ಲೇನು ಬದಿತೊಂದು ಬತ್ತನಾರಿಗೆ ಐಡ್ದೋಕ ಲಕ್ಷಾಂತರ ದುಡ್ಡು ಬಾಡ್ದು ಎರ್ಲು ಕಟ್ಟದು ಐನು ಗಿಡಪಾದು ಐಡ್ದು ಆ ಕಂಬಳದಾದು ಭಾರಿ ಮಲ್ಲ ಪ್ರಶಸ್ತಿ ಇನ್ನಲ್ಲ ಪಡೆಯನ್ನೇ ಮಾತಾಡ್ತು ಕೊಂಡಾನದ ರೈಕಳು ಒಂದು ಪನ್ಪಿನ ಪಾತೆರಡು ಪನ್ಪಾದ ಕೊಡ್ತೇವೆ ಒಂದು ಪನ್ಪಿನ ಈ ಸಂದರ್ಭಡು ಭಾರಿ ಒಂಜಿ ಸಂತೋಷಡವನು ಪನೊಳಿಯಿಂದ ಯಾನೆ ಎಣ್ಣೆ ಒಂದೆ ಯಾ ದಯ ಎಂದು ಬಂಡ ಒವೇ ಒಂಜಿ ಊರಿಗೂ ಆ ರೀತಿದ ಒಂಜಿ ಪುದರೆ ಏಪಲ ಈ ಕ್ರೀಡೆ ಹಿಡ್ದಾದು ಬರ್ಪುಣು ಪನ್ಪಿನ ನಮ್ಮ ಈ ಸಂದರ್ಭಡು ಪ್ರಸ್ತಾಪ ಮಲ್ಪಡು ಮಾತ್ರ ತಂದೆ ಆರೆ ಒಂಜಿ ಗತ್ತದ ಯಜಮಾನಿ ಆದಿ ಒಂಜಾತೆ ಇತ್ತ ಗಿರಿಶಾಳುವರು ಬಂಡೇರು ಎಂಜಿನ ಒಂಜಾತೆ ಜನಕ್ಕಲೆಗಳ ಮದಿಮೇಲೆ ಮಲ್ಪಾದು ಕೊಡ್ತೇರಿ ಇತ್ತ ಮದಿಮೆ ಮಲ್ಪುಣ ಮದಿಮೆ ಮಲ್ಪುಣಂದ ಒಂಜಿ ಪೊಣ್ಣಲ್ಲ ಒಂಜಿ ಆನಲ್ನ ಕೂಡ್ಸೋಡತ್ತ ಆ ಕೂಡ್ಸಾಡಿತ ಜನಜ್ಜಿ ಜನಜ್ಜಿ ಇಂದ ಬಂಡ ಅಕ್ಲು ಪೋಡಿತೊಂದೇರಿ ಅಕ್ಲು ಪೋಡಿತು ಬೋತೆ ಅಂಚಾದೆ ಎತ್ತೋ ಜನಕ್ಕಲ ಇದು ಈ ಮದಿಮೆ ಮಲ್ಪೋಣ ಭಾರಿ ಪಿರಬೋತೀರಿ ನಾರಾಯಣ ರೈಕ್ಲಿ ಮಸ್ತ್ ಜನಕ್ಕೆ ಆ ರೀತಿ ಸಂಬಂಧನ ಕೂಡ್ಸಾದು ಕೊಡ್ದು ಮದುವೆ ಮಲ್ತನ ಒಂಚಿನ ಒಂಜಿ ಪುಣ್ಯದ ಕೆಲಸನಾರು ಮಲ್ತೊಂದಿತ್ತೇರಿ ಎಂದು ಬಂದ್ಬಿಡಿಲ್ಲ ಈ ಸಂದರ್ಭ ನಾನು ಪಣ್ಣೊಂದುಲ್ಲೆ ಆತೆ ಮಾತ್ರ ತಂದೆ ಭಾರಿ ಒಂಜಿ ದೈವ ಭಕ್ತರಾಯಿನ ಬೇರೆ ಸೋಮನಾಥೇಶ್ವರ ದೇವಸ್ಥಾನದ ಸ್ವಲ್ಪಲ ಸೇವೆ ಮಲ್ತಿರಿಗೆ ನಮ್ಮ ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗಳ ಆರು ಸೇವೆ ಮಲ್ತಿರಿಗೆ ಅದರಿಂದ ನಮ್ಮ ಕೊಂಡಾಣದ ದೈವೀ ಕ್ಷೇತ್ರಗಳ ಆರು ಮಸ್ತ್ ಸೇವೆ ಮಲ್ತದೆ ಆ ಒಂಜಿ ದೇವರನ್ನ ಅನುಗ್ರಹಗಳ ಆರು ಪಾತ್ರರಾತೇನೆ ಎಂದು ಬಂದದ್ದು ಈ ಸಂದರ್ಭಡು ಪನೊಳ್ಳಿ ಮುಖ್ಯವಾದ ಕಡೆತಾದಿಂಚ ಪನೊಳ್ಳಿ ಬೇರೆ ಒಂಜಿ ಎಡ್ಡ ವ್ಯಕ್ತಿ ಎಂದು ಏತ್ ಉಪಕಾರ ಮಲ್ತಿದಾರ ಐನು ಏಪಲಾರ ಬೊಕ್ಕೋರೆಡ ಪಣ್ಣೊಂದು ಬತ್ತಜೇರಿಗೆ ಅಂಚಾರೆ ಆಡಲೇ ಮಾಡುವವನು ರೂಢಿಯೊಳಗುತ್ತಮನು ಆಡಿ ಮಾಡುವವನು ಮಧ್ಯಮನು ಅಧಮನಾಥನೋ ಆಡಿ ಮಾಡದವನು ಮಾತ್ರ ತಂದೆ ಸತ್ಪುರುಷನಾಥನೋ ಸ್ವಾರ್ಥತ್ಯಜಿಸಿ ಪರಹಿತವ ಸಾದೀಪನು ಏಪಲ ಅಕ್ಲೆ ಎಡ್ಡೆಂದು ನಕ್ಲೆ ಸ್ವಾರ್ಥ ಬುಡ್ದು ಬೊಕ್ಕೋರಿಯನ ಬಗ್ಗೆ ಹಿತಚಿಂತನೆ ಮಲ್ಪಣಕ್ಲಿ ಬೊಕ್ಕೋರಿಯನ ಬಗ್ಗೆ ದಾದಾನ ಒಂಜಿ ಎಡ್ಡೆ ಆವಡು ಮಲ್ಪಣ ಒಂಜಿ ಖುಷಿ ಪಡಿಪುಣಕ್ಲಿ ಅಕ್ಲಿ ಏಪಲ ಎಡ್ಡೆಂತ ನಕ್ಲ ಅದು ಉಪ್ಪೇರಿ ಅಂಚಿತ್ತಿ ಕೊಂಡಾಣದ ನಾರಾಯಣ ರೈಕ್ಲಿ ಇನಿ ಈತಿ ಜನಕುಲೇನು ಮಾತ ಸೇರ್ಸಾ ಒಂದು ಈ ಇಂಚಿತ್ತಿ ಗಣ್ಯರ ಮಾತ ಕೂಡ್ಸಾ ಒಂದು ಈ ಸ್ವಲ್ಪ ವರ್ಷದ ಈ ಒಂಜಿ ಜನ್ಮ ದಿನವನ್ನು ಆರ ಆಚರಣೆ ಮಲ್ತೊಂದು ಉಳ್ಳೇರಂದು ಪಂಡ ಅವು ನಿಜವಾದಲ ಆರ್ನ ಭಾಗ್ಯೋದಯದ ಬಾಗಿಲು ದೆತ್ತದಿಂದ ಬಂದ್ಬಿಡಕ್ಕೆ ವಾರೀತಿಯ ಸಂಶಯ ಇಜ್ಜಿ ಆರು ಸ್ವಲ್ಪ ವರ್ಷ ಆತೆ 100 ವರ್ಷ ಶತಮಾನೋತ್ಸವವನ್ನು ಆಚರಿಸೋನಂಚಿನ ಒಂಜಿ ಸೌಭಾಗ್ಯ ಆರೆಗೆ ಒದಗದು ಬರಡೆ ನಿಖಿಲ ಮಾತೇರ್ನಲ್ಲ ಒಂಜಿ ಆಶೀರ್ವಾದ ಆರ್ನಮಿತ್ತು ಉಪ್ಪಡೆ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ವಾ ದೇವರನಕ್ಲು ಮಾತ ಉಳ್ಳರ ಆ ದೇವರನಕ್ಲೆ ಆರೆಗೆ ಸಂಪೂರ್ಣವಾಯಿನಂಚಿನ ಅನುಗ್ರಹನ ಕೊರ್ದು ಆರೆ ಶತಾಯುಷ್ಯಾದ ಬದುಕಡೆ ಎಂದು ಪಂಡದ ಸಂದರ್ಭ ಆರಿಸಿ ಆರೇನು ಈ
ಕಂಬುಳ ಅಭಿಮಾನಿ ಸಮಿತಿ ಕೊಂಡಾಣ ಮೆಕ್ಕಲಿನ ಪರವಾದಲ ಅಂಚನೆ ಸೇರಿಂಚಿ ನಿಕ್ಲ ಮಾತಿರ್ಲ ಪರವಾದ ಯಾನು ಹೃತ್ಪೂರ್ವಕವಾದ ಭಾರಿ ಖುಷಿಟ್ಟು ಅರೇನು ಅಭಿನಂದಿಸ್ತೇನೆ. ಬಾರಿ ಪೊರ್ಲುದ ಅಭಿನಂದನದ ಪಾತೆರ ನಾರಾಯಣ್ ರೈಕಲ್ನ ಬದುಕು ವ್ಯಕ್ತಿತ್ವ ಎಂಚಿನವು ಪನ್ಪುನೇನು ತನ್ನ ಪಾತೆರಡು ರವೀಂದ್ರ ಮಾಸ್ಟರ್ ತೆರಿಪಾದು ಕೊರಿಯರು ನಾರಾಯಣ್ ರೈಕಲ್ನ ಬಗೆಟ್ ಪಂಡ್ರೆ ಪೋಂಡ ಬರೇರೆ ಪೋಂಡ ಅರ್ನ ಸನ್ಮಾನ ಪತ್ರನೇ ಇತ್ತೇನೆ ಈತ ಎತ್ತರ ಉಂಡು ಅವು ಎನ್ನೆರ್ದು ಎತ್ತರಗೆ ಹೋಪುಂಡು ಆತ್ತು ವಿಷಯಲುಂಡು ಅರ್ನ ಪನ್ಪುಂಡ ನಮ್ಮ ಒಂಜಿ ಪುರಾಣೋಡು ಒಂಜಿ ಪಾತೆರ ಪಂಡ ಉಂಡು ಆ ವಿಷಯ ಪಂಡ್ರೆ ಪೋಂಡ ಏಳು ಇರ್ಲು ಏಳು ಪಗೆಲು ಯಾವಂದು ಪನ್ಪೇರು ಅಂಚಿತ್ತಿನ ಏಳು ಇರ್ಲು ಏಳು ಪಗೆಲು ಯಾವಂದಿನಂಚಿನ ವಿಷಯಲು ನಾರಾಯಣ್ ರೈಕಲ್ಡ್ ಉಂಡು ಕಂಬಳ ಪನ್ಪುನವು ನಿಕಲು ಮಾತೆಲ್ಲ ತೆರೆದುಪ್ಪರು ಗುತ್ತು ಮನೆತದಕ್ಕಳು ಪ್ರತಿಷ್ಠೆಗೆ ಬೋಡಾದು ಮಂತೊಂತಿನ ಅಂಚಿನ ಒಂಜಿ ಕಂಬಳ ಆದಿತ್ತನು ಆಂಡ ತನ್ನ ಎಲ್ಯ ಪ್ರಾಯೋಡು ದಾಲ ಇಜ್ಜಂದಿನ ಕಷ್ಟಡ ಕಾಲೋಡ್ಲ ಕಂಬಳಗು ಆಕರ್ಷಣೆ ಅದು ಆರು ಇನ್ನು ಈ ಮಟ್ಟಗೂ ಬೊಳೆತೆರುಂದು ಪಂಡ ಅರ್ನ ವ್ಯಕ್ತಿತ್ವ ಎಂಚಿನವು ಬದುಕು ಸಾಧನೆ ಎಂಚಿನವು ಪಂಡು ತೆರಿಯೋಲಿ ಕಂಬಳ ಪನ್ಪುನವು ಅರ್ನ ನೆತ್ತೆರಡು ಬೈದುಂಡು ನನೊಂಜಿ ವಿಷಯ ಪನ್ಪೆ ನಾರಾಯಣ್ ರೈಕಲ್ನ ಮೋನೆದ ತೆಲಿಕೆ ನಿಕುಲು ಏರಾಂಡಲ ತೆಲಿಕೆ ಇಜ್ಜಂದಿನ ನಾರಾಯಣ್ ರೈಕಲ್ನ ಮೋನೆ ಅಂತ ತೂತಾರೋ ಏರ್ಲ ತೂದುಪೆರೆ ಸಾಧ್ಯನೇ ಇಜ್ಜಿ ಅಂಚಿತ್ತಿನ ತೆಲಿಕೆದ ಮೋನೆ ಅವು ಚಿರ ಯೌವನ ಚಿರ ತೆಲಿಕೆ ಎಂದು ಪನ್ಪನಮ ಅಂಚಿತ್ತಿನ ನಾರಾಯಣ್ ರೈಕಲು ಅರ್ನ ಅಭಿನಂದನದ ಅಭಿಮಾನ ಪತ್ರದ ವಾಚನ ಇತ್ತೆ ಶ್ರೀಯುತ ಉದಯ್ ಕುಮಾರ್ ಶೆಟ್ಟಿ ಕೊಂಡಾಣಗುತ್ತು ಎಂಬೆರೆಡ್ತು. ಕಂಬಳ ಅಭಿಮಾನಿ ಬಳಗ ಕೊಂಡಾಣ ಇದರ ವತಿಯಿಂದ ಹಿರಿಯ ಕಂಬಳದ ಯಜಮಾನ ಕಂಬಳದ ಪ್ರೇಮಿ ಪ್ರಗತಿಪರ ಕೃಷಿಕ ನಮ್ಮೆಲ್ಲರ ಹೆಮ್ಮೆಯ ನಾರಾಯಣ್ ರೈ ಕೊಂಡಾಣ ಅಭಿಮಾನದ ಅಭಿನಂದನಾ ಸಮಾರಂಭ ಗೌರವಾನ್ವಿತರೆ. ಪರಶುರಾಮ ಸೃಷ್ಟಿಯ ಕಡಲತಡಿಯ ತುಳುನಾಡಿನ ಪ್ರತಿಷ್ಠಿತ ಕಿನ್ಯಗುತ್ತು ಮನೆತನದ ಕೀರ್ತಿಶೇಷ ಪೂವಪ್ಪರೈ ಮತ್ತು ಶ್ರೀಮತಿ ಕಾವೇರಿ ರೈ ದಂಪತಿಗಳ 3 ಮಂದಿ ಮಕ್ಕಳಲ್ಲಿ ಏಕಮಾತ್ರ ಸುಪುತ್ರರಾಗಿ ಹಿರಿಯವರಾಗಿ 17/7/1936 ತಾವು ಜನಿಸಿದಿರಿ. ಭೂಭಾವತಿ ಮತ್ತು ಕಲ್ಯಾಣಿಯವರಿಗೆ ಸಹೋದರರಾಗಿ ಆಗಿನ ಕಾಲದ 2ನೇ ತರಗತಿಯವರಿಗೆ ವಿದ್ಯಾಭ್ಯಾಸ ಪಡೆದು ಮನೆಯವರ ಜೊತೆ ಕೃಷಿ ಕಾಯಕಕ್ಕೆ ತೊಡಗಿಸಿಕೊಂಡ ತಾವು ಕೃಷಿಯೊಂದಿಗೆ ಕಂಬಳದಲ್ಲೂ ಆಕರ್ಷಿತರಾಗಿರಿ. ಅಜ್ಜ ಪಾವಲಗುತ್ತು ಫಕೀರ ಶೆಟ್ಟಿ, ಸೋದರ ಸಂಬಂಧಿ ರಾಮಯ್ಯ, ಅತ್ತಿಗೆ ಕಮಲ ಇವರು ಒಟ್ಟು ಮಾಡಿಕೊಟ್ಟ 7 ರೂಪಾಯಿಯಲ್ಲಿ ತನ್ನ 8ನೇ ವಯಸ್ಸಿನಲ್ಲಿ ಸುಬ್ರಹ್ಮಣ್ಯಕ್ಕೆ ಹೋಗಿ ಮೊದಲ ಬಾರಿ ಕೋಣಗಳನ್ನು ತಂದು ಹಿರಿಮೆ ತಮ್ಮದು. ತಮ್ಮ ತಂದೆಯವರು ಆಗಿನ ಕಾಲದ ಒಬ್ಬ ಉತ್ತಮ ಕಂಬಳ ಓಟಗಾರರಾಗಿದ್ದು ತಮಗೆ ಪ್ರೇರಣೆಯೂ ಆಗಿತ್ತು. 1952ರಲ್ಲಿ ತಾವು ಹುಟ್ಟಿ ಬೆಳೆದ ಕಿನ್ನೆಗುತ್ತು ಮನೆಯನ್ನು ಬಿಟ್ಟು ಕೊಂಡಾಣದಲ್ಲಿ ಜಾಗ ಖರೀದಿಸಿ ತಂದೆಯವರೊಂದಿಗೆ ವಾಸದ ಜೊತೆ ವ್ಯವಸಾಯದಲ್ಲಿ ಮುಂದುವರಿಸಿದಿರಿ. ಇದರೊಂದಿಗೆ ಮದುವೆ, ಮಕ್ಕಳು, ವ್ಯವಸಾಯ, ಕಷ್ಟ ಸುಖಗಳ ಏರಿಳಿತವನ್ನು ಕಂಡು ಎಲ್ಲವನ್ನೂ ಎದುರಿಸಿ ಬದುಕನ್ನು ಮುನ್ನಡೆಸಿದಿರಿ. ಇದುವೇ ಸಂದರ್ಭದಲ್ಲಿ ರೈಲ್ವೆಯಲ್ಲಿ ಕೆಲಸವನ್ನು ಸಂಪಾದಿಸಿರಿ. ಸ್ವಲ್ಪ ಸಮಯ ದುಡಿದ ಅನುಭವ ತಮ್ಮದು. ತಂದೆಯ ಮರಣಾನಂತರ ಆ ಕೆಲಸವನ್ನು ಬಿಟ್ಟು ಕೃಷಿ ಚಟುವಟಿಕೆ, ಬಾವಿ ತೋಟದ ಕೆಲಸವನ್ನು ನಿರ್ವಹಿಸಿ ಸುಮಾರು 25ಕ್ಕಿಂತಲೂ ಅಧಿಕ ಜನಕ್ಕೆ ಉದ್ಯೋಗಶ ಕಂಬಳದ ಕೋಣವನ್ನು ಸಾಕಿ ಎಲ್ಲರನ್ನೂ ಸಹಿ ಅನ್ನಿಸಿಕೊಂಡು ಮುಂದುವರಿದಿರಿ. ಕಂಬಳ ಕ್ರೀಡಾಕೂಟದಲ್ಲೂ ನೇಗಿಲ ಹಿರಿಯ, ಹಗ್ಗ ಕಿರಿಯ, ನೇಗಿಲ ಹಿರಿಯ ಇತ್ಯಾದಿಗಳಲ್ಲಿ 10 ಹಲವು ಪ್ರಶಸ್ತಿಗಳನ್ನು ಪಡೆದು ಕೋಣದ ಯಜಮಾನರಾಗಿ ಮುನ್ನೆಲೆಗೆ ಬಂದಿರಿ. ಇದಕ್ಕೆಲ್ಲ ಕೈಗೆ ಕೈ, ಭುಜಕ್ಕೆ ಭುಜ, ನೋಟಕ್ಕೆ ನೋಟ ಕೊಟ್ಟು ಪ್ರೋತ್ಸಾಹಕರಾಗಿ ನಿಂತವರು ಹೆಂಡತಿ, ಮಕ್ಕಳು, ಅಳಿಯಂದಿರು, ಸ್ನೇಹಿತರು, ಊರವರು, ಮಡದಿ ರಾಧಾ, ಮಗ ಮೋಹನ್ ರೈ, ಸಹೋದರಿ ಸಂಬಂಧಿ ಅಲಿಯ ವಿಶ್ವನಾಥ ರೈ, ನಾಗೇಶ್ ಶೆಟ್ಟಿ, ಮರಿಯನ್ನಪಾಲು, ಮಮ್ಮು ಕಿನ್ಯ ಮುಂತಾದವರನ್ನು ಸದಾ ಸ್ಮರಿಸುವ ತಮ್ಮ ಮಾತನ್ನು ನಾವಿಲ್ಲಿ ಉಲ್ಲೇಖ ಮಾಡಲೇಬೇಕು. ಸುಮಾರು 50-60 ವರ್ಷಗಳ ತಮ್ಮ ಕಂಬಳದ ಸುದೀರ್ಘ ಅನುಭವವೇ ಒಂದು ಹೆಜ್ಜೆ ಗುರುತು. ಲಾಭ ನಷ್ಟ ನೋಡದೆ, ಕಷ್ಟವನ್ನು ಲೆಕ್ಕಿಸದೆ ಪ್ರಗತಿಪರ ಕೃಷಿಕರಾಗಿ ಬೆಳೆದದ್ದು ತಮ್ಮ ಬಲು ದೊಡ್ಡ ಸಾಧನೆ. ಈಗಿನ ಪೀಳಿಗೆಗೆ ಆದರ್ಶ ಮಾದರಿ. ಕಿನ್ನೆಗುತ್ತು ಮನೆ ಬಿಟ್ಟು ಬಂದರೂ ಮನೆ ದೈವಗಳ ಮೇಲಿದ್ದ ಅಪಾರ ನಂಬಿಕೆ, ಶ್ರದ್ಧೆ, ಭಕ್ತಿಯಲ್ಲಿ 2020ರವರೆಗೂ ಕಂಬಳ ಗದ್ದೆಯಲ್ಲಿ ತಾವು ನಡೆಸಿದ ಕೃಷಿ ಚಟುವಟಿಕೆ, ದೇವರ ಮೇಲಿದ್ದ ಅಚಲ ಶಕ್ತಿ, ಇದೆಲ್ಲವೂ ಹೇಳಿಕೊಳ್ಳಲು ನಮಗೊಂದು ಹೆಮ್ಮೆಯ ವಿಷಯ. ಶ್ರೀ ಕ್ಷೇತ್ರ ಕೊಂಡಾಣದ ದೈವಗಳ ಸೇವೆ, ಮಾಗನ ದೇವರು ಶ್ರೀ ಸೋಮನಾಥ ದೇವರು, ಗ್ರಾಮ ದೇವರು ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಿಯ ತಾಯಿಯ ಆರಾಧ್ಯ ಸೇವೆ, ನಾಗದೇವರು ಶ್ರೀ ಕಲ್ಲುಟ್ಟಿ ಕೊರಗಾಜಿ ಇತ್ಯಾದಿ ದೈವಗಳ ಅನುಪಮ ಸೇವೆ, ಇದೆಲ್ಲ
ನಮ್ಮೆಲ್ಲದರ ಪುಣ್ಯ ಫಲವು ಕಾರ್ಯಯೋಗಿಯಾಗಿ ಸದಾ ಲವಲವಿಕೆಯಿಂದ ದುಡಿದ ವರಪ್ರಸಾದವು ಎಂಬಂತೆ 90ರ ಹರೆಯದಲ್ಲೂ ಇಳಿ ವಯಸ್ಸಿನಲ್ಲಿ ನಾಚುವಂತೆ ತಮ್ಮ ಹುರುಪು ಹುಮ್ಮನಸ್ಸು ಕೆಲಸದ ಜಾಲ್ಮೆ ಚಲನೆಯ ಚುರುಕಾದ ಪ್ರಬುದ್ಧ ಆಲೋಚನೆ ಲಹರಿ ಇದೆಲ್ಲವನ್ನು ನೋಡುವುದೇ ನಮ್ಮ ಭಾಗ್ಯ. ಮಡದಿ ಶ್ರೀಮತಿ ರಾಧಾ 1 ಹೆಣ್ಣು 4 ಗಂಡು ಮಕ್ಕಳ ಆದರ್ಶ ದಾಂಪತ್ಯದಲ್ಲಿ ಅಳಿಯ ಸೊಸೆಯಂದರು 37 ಮೊಮ್ಮಕ್ಕಳು 23 ಮಂದಿ ಮರಿಮಕ್ಕಳೊಂದಿಗೆ ಅಜಾತ ಶತ್ರುವಾಗಿ ಎಲ್ಲರೊಂದಿಗೂ ಜೀವನ ಸಾಗಿಸುವ ತಮ್ಮದು ಸುಖ ಸಂಸಾರ ಮಧುರ ದಾಂಪತ್ಯ. ಅನ್ನದಾನವೇ ಶ್ರೇಷ್ಠವಾದ ಇನ್ನೊಬ್ಬರಿಗೆ ಸಹಾಯ ಮಾಡುವುದೇ ಬದುಕಿನ ಧರ್ಮ ಎಂಬ ನಂಬಿಕೆಗೆ ಅನುಗುಣವಾಗಿ ಬದುಕಿ ಬಾಳಿದ ತಮ್ಮ ಸೇವೆ ಇನ್ನಷ್ಟು ಕಾಲ ಕೃಷಿ ಕಂಬಳ ಕ್ಷೇತ್ರಕ್ಕೆ ದೊರೆಯುವಂತಾಗಲಿ, ತಮ್ಮ ಶತಮಾನೋತ್ಸವವನ್ನು ಆಚರಿಸುವ ಭಾಗ್ಯ ನಮಗೆ ದೊರೆಯಲಿ ಎಂದು ಆಶಿಸುತ್ತಾ 90ರ ಸಂಭ್ರಮವನ್ನು ಆರಾಧಿಸುವ ತಮಗೆ ನಮ್ಮೆಲ್ಲರ ಒಕ್ಕೊಲ ಶುಭ ಹಾರೈಸುತ್ತಾ ತಮಗೆ ತಮ್ಮ ಕುಟುಂಬಕ್ಕೆ ನಾವು ನಂಬಿದ ಶ್ರೀ ದೇವರ ಹಾಗೂ ಶ್ರೀ ಕ್ಷೇತ್ರ ಕೊಂಡಾಣ ಶಕ್ತಿಗಳು ಅವರವರ ದೀರ್ಘಾಯೋಗ ಐಶ್ವರ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಕರುಣಿಸಲಿ ಎಂದು ಹಾರೈಸುವ ಕಂಬಳ ಬಲಗ ಕೊಂಡಾಣ ನಮ್ಮ ಜವನೇರು ಕೊಂಡಾಣ. ಧನ್ಯವಾದ. ಸಂಕ್ಷಿಪ್ತೋಡು ಏತು ಸಾಧ್ಯನ ಆತ ದಾಖಲೆ ಮಂತದುಂಡು ಅರ್ನ ಬದುಕು ವ್ಯಕ್ತಿತ್ವ ಅನಾವರಣ ಆತುಂಡು ನಮ್ಮ ಕೋಟೆಕಾರ್ ಬ್ಯಾಂಕ್ದ ಮಹಾಪ್ರಬಂಧಕರು ಹರ್ಷವರ್ಧನ್ ಕಾರ್ಯಕ್ರಮಕ್ಕೆ ಬೈದೇರು ಅವ್ರನ್ನ ಉಪಸ್ಥಿತಿ ನಮ್ಮ ಗೌರವಿಸ ಒಂದಿಲ್ಲ ಕಾರ್ಯಕ್ರಮ ದುಂಬಾರಿಸ ಒಂದು ನಮ್ಮ ನಡುತ್ತ ಸೊಂಪದ ಜವಣಿಂದ ಅನ್ಪಂಡ ನಂಗೆ ಇತ್ತೇನೆ ಅಜಿಪಕಾರಿ ಬೊಕ್ಕ ಒಂಜಿ ಪಾತೆರಂಡು 60ರ ನಂತರ ಅರಳು ಮರಳು ಒಂದು ಇಂದು ಅರಳು ಮರಳತ್ತು ಮರಳಿ ಅರಳುವುದಾರು ಇತ್ತ ಪಿರ ಅರಳೊಂದುಳ್ಳೇರು ಸ್ವಲ್ಪ ವರ್ಷದ ಶ್ರೀಯುತ ನಾರಾಯಣ ರೈಕ್ಲಿಗೆ ವೇದಿಕೆ ಹಿಡಿತಿನ ಅಧ್ಯಕ್ಷರು ಗಂಡಿಯರು ಮಾತ ಸೇರಿದು ಅಭಿಮಾನದ ಅಭಿನಂದನೆಯನ್ನು ಸಂದಾವಡು ನಮ್ಮ ಮಾತೆರ್ನಳ ಪರವಾದ ಅರೆಗೆ ಒಂಜಿ ಪೊರ್ಲು ಪೇಟ ಫಲವಸ್ತು ಸ್ಮರಣಿಕೆ ಹಿಡಿದ ಬಗ್ಗೆ ಸನ್ಮಾನ ಪತ್ರ. ಶ್ರೀಯುತ ಗಿರೀಶ್ ಆಳ್ವ ಶ್ರೀಯುತ ನಾರಾಯಣ ರೈಕಲ್ನ 67 ಅಂದು ಅರ್ನ ಪರವಾದ ಅಕ್ಕಲ್ನ ಕುಟುಂಬದ ಅಕ್ಕಲ್ನ ಪರವಾದ ಒಂಜಿ ಅಭಿಮಾನದ ಅಭಿನಂದನೆ. ಶ್ರೀಯುತ ಗಿರೀಶ್ ಆಳ್ವರ್ನ ಪರವಾದ ಶಾಲು ಮಾಲೆ ಪೇಟ ಫಲವಸ್ತು ಸ್ಮರಣಿಕೆ ಹಿಡಿದ ಪಕ್ಕ ಅಭಿನಂದನಾ ಪತ್ರ.
ಅವನರಿಗೆ ಏತು ಮೋಕೆ ಅಂದು ಪನ್ಪುನೇನು ಆ ಮುಂಜಿ ನೆಂಪುದ ಕಾಣಿಕೆಡು ತೂವಲಿ ಬಾರಿ ಪೊರ್ಲುದ ನೆಂಪುದ ಕಾಣಿಕೆ. ನಮ್ಮ ಪೂರ ತಯಾರು ಮಲ್ತಿನ ಪೇಟ ಒಂದು ಪುನಿ ಅಂಡ ಇತ್ತ ಅರ್ನ ಆತ್ಮೀಯ ಬಂಧುವಾದೆ ಒಟ್ಟಿಗೆ ಒಪ್ಪುನಂಚಿನ ಶ್ರೀದ ನಾಗೇಶ್ ಶೆಟ್ಟಿ ಮರಿಯನ ಪಾಲು ಅರೆಗೆ ಕಂಬಳದ ಪೇಟನ್ನು ಕಟ್ಟೊಂದುಳ್ಳೇರು ಮಾತೆಲ್ಲ ಜೋರ್ದ ತಾಟಿ ಬೊಟ್ಲೆ ಇಂದೊಂಜಿ ಅಭಿಮಾನ ನಂಗೊಂಜಿ ಪೆರ್ಮೆ ನಮ್ಮ ಮಾತ ಇಂಚಿತ್ತಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪಾಲ್ಪಡಿಪಿನ ಒಂಜಿನ ಅವಕಾಶ ಭಾಗ್ಯನು ನಾರಾಯಣ ರೈಕುಲು ನಂಗೆ ಕಂತು ಕೊಡ್ತಿದ್ರು. ಅರ್ನ 90ನೇ ವರ್ಷದ ಸಂಭ್ರಮಾಚರಣೆ ಶ್ರೀಯುತ ಮುತ್ತಣ್ಣ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ ಬೊಕ್ಕ ಬಳಗದಕ್ಲಿಡ್ದು ನಮ್ಮ ಜವಣಿರ್ದು ಬಾರಿ ಪೊರ್ಲುಡು ನಮ್ಮನ ಮಾತ ಸೇರಾದ ಮಂದೊಂದುಳ್ಳೇರು. ನಂಗೆಂದು ಏಪುಗಳ ನೆನಪು ಸಾರ್ವಕಾಲಿಕ ನೆನಪುದ ಒಂಜಿ ಕಾರ್ಯಕ್ರಮ. ಇತರನ ಇಲ್ಲದ ಕುಲು ಪುಳ್ಳಿಯಲ್ಲೂ ಮರ್ಮಲಲ್ಲೂ ಮಗನ ಕುಲು ನಮ್ಮ ಜವಣಿಯರ ತಂಡ ಐನು ಮಾತು ಅವರ ದೇತೊಲ್ಲ ಅರ್ಧ ಕೈ ಹಿಡ್ದು ಈತ ಈತೊಂಜಿ ಅಭಿಮಾನದ ಸಂಭ್ರಮನು ಪಡೆಯಿನಂಚಿನ ಸ್ವಲ್ಪ ವರ್ಷದ ಜವಣೆ ಶ್ರೀಯುತ ನಾರಾಯಣ ರೈಕುಲು ಅರ್ನ ಈ ಒಂಜಿ ಮಾನಾದಿಗೆ ಪುಟ್ಟು ಬರ್ಬೇಕು ರಡ್ಡು ಚುಟುಕುದ ಪಾತ್ರ ಪಂಡ್ರಲ್ಲರು ಐಕ್ ನಮ್ಮ ಮಾತ ಕೆಬಿಯಾಕ ಈ ಕಾರ್ಯಕ್ರಮ ಮಂಡಲಗಳಿಗೆ ಊರ ಜವನಿಯರಿಗೆಲ್ಲ ಧನ್ಯವಾದ ಎನ್ಕಲ್ಲ ಕೊಂಡಲ್ಲ ಊರದ ಜವನಿಯರಿಗೆ ಎನ್ನ ಆರೋಗ್ಯದ ಕ್ರಮಗಳು ಪೂರ ಬದುಕಲೆಮ್ಮ ದೇವರ ಎಡ್ಡೆವನ್ ಬದುಕಲೇನೆ ಸ್ವಾಮಿ ಮೂರುತ್ತಲೆ ಆರ ಆತು ಪಾತೆರ್ನವೇ ಮಲ್ಲದ ಎಂದು ಬಂಡ ನಂಗೆ ಇತ್ತೆಲ್ಲ ಗೆಲವರಿಗೆ ಮೈಕ್ ಬತ್ತಲ ಮೈಕ್ ಎದುರುದುಂಟುನ ಕೈ ನಡುಗುಡು ಮೇಯ್ನ್ ನಡುಗುಡು ಪಾತೆರ ಆಪುಜಿ ಅಂಚಿತ್ತಿನ ನಾರಾಯಣ ರೈಕುಲು ಬಾರಿ ಪೊರ್ಲುದ ಪಾತೆರ ಬೇರೆ ಆಂಡ ಸ್ವಲ್ಪ ವರ್ಷ ಅರೆಗೆ ಪಾತೆರ ಸುರುಮತ್ತೆರಡರಿಗೆ ಉಂತೆರ ಬಂಗಾಪಡ ಆತು ವಿಷಯಲು ಉಂಡಲ್ಲ ಅರೆಗೆ ಮಾತೆರ್ನಲ್ಲ ಪರವಾದ ನನೋರ ಆರು ನಮ್ಮ ನಮ್ಮಿನ ದೈವ ದೇವರು ದೀರ್ಘ ಆಯುರ ಆರೋಗ್ಯ ಐಶ್ವರ್ಯ ಭಾಗ್ಯ ಸಕಲ ಸನ್ಮಂಗಲನ್ನು ಕೊರಡು ಸ್ವಲ್ಪ ಕರಿದು 100ನೇ ವರ್ಷನು ನಮ್ಮ ಮಾತೆರಳ ಇತ್ತದ ಆಚರಿಸವನಂಚಿನ ಯೋಗ ಭಾಗ್ಯ ತಿಕ್ಕಡು ಬಣ್ಣದು ಕೇಳೊಂದು ಕಾರ್ಯಕ್ರಮದ ಅಕೇರಿದ ಹಂತಗೂ ಬರೋದಿಲ್ಲ. ಈ ಒಂದು ಪೊರ್ಲುದ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸೋನಂಚಿನ ಶ್ರೀ ಕ್ಷೇತ್ರ ಕೊಂಡಾಣದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಆರಲ ನಮ್ಮ ನಾರಾಯಣ ರೈಕ್ಲೇನು ಬಾರಿ ಎಡ್ಡೆಡು ತೆರೆದಿನಾರು ಅರ್ನ ಗುರುಕಾರ್ಮೆದ ಪಾತೆರ ಆತ್ಮೀಯ ಬಂಧುಲೆ ಇನಿ ನಮ್ಮ ಕೊಂಡಾಣ ನಾರಾಯಣ ರೈಕಲ್ನ 90ನೇ ವರ್ಷದೊಂಜಿ ಜನ್ಮದಿನೋತ್ಸವದ ವೇದಿಕೆದ ಇನಿ ಬಾರಿ ಮುಖ್ಯ ಅತಿಥಿ ಆದಿತ್ತನೆ ಎಂಗೆಲ್ಲ ಮಾಸ್ಟರ್ ರವೀಂದ್ರ ರೈಕಲೆ ವೇದಿಕೆ ಇರ್ತನೆ ಅನ್ನ ಆತ್ಮೀಯ ಪ್ರತಿವರಿ ಗೌರವಾನ್ವಿತ ವ್ಯಕ್ತಿಲೆ ಅಂಚನೆ ಮುಲಿ ಸೇರ್ದಿನ ಅನ್ನ ಬಂಧುಲೆ ಹೆಂಗೆ ನಿಜವಾದ ಭಾಷಣವನ್ನು ಪೆರಗುತ್ತಿದ್ದೆ ನಾನು ಓಲ್ಬೊಡ್ಲ ಭಾಷಣವನ್ನು ಬಿಡೊಂದಿದ್ದೆ ನಾರಾಯಣ ರೈಕಲ್ನಲ್ಲಿ ಇಂದು ನಾನು ಭಾಷಣವನ್ನು ಬಿಡೋ ಜಾಗ ದಯಪಣ್ಣಗೆ ಎಂಕಿನಿ ಎಂದು ಒಂಜಿ ಸಭೆ ಅಂದ ಆಪುಜಿ ಇಂದು ಎನ್ನ ಇಲ್ಲಿ ಎನ್ನ ಕುಟುಂಬದ ಕುಲು ಬಂದ್ಬಿಟ್ಟು ಎಂಗೆ ಎನ್ನ ಮನಪೂರ್ವಕ ಇತ್ತು ನಂಗೆ ರಡ್ಡು ಪಾತ್ರ ಎತ್ತಂದೆ ನಾನು ಖಂಡಿತವಾದಲ್ಲ ಅದು ರಾಜಕೀಯವಾದ ಹತ್ತಂದೆ ಸನ್ಮಾನಗೂ ಬರೋದು ಪಾತ್ರ ನಂಗೆ ಇಂದು ಯಾನ್ ನಾರಾಯಣ ರೈಕಲಿನ ಬಾರಿ ಎಲ್ಲಿ ಇಡ್ತೂತನೆ 75 ವರ್ಷ ತುಂಬ ಮಡ್ಯಾರು ಬರೋದು ನಾರಾಯಣ ರೈಕುಲು ಅಪ್ಪಗ ನಾರಾಯಣ ರೈಕಲ ಪುದರ್ಕೆ ಎಂದೆ 5 ಬೊಕ್ಕ ಕೊಂಡಾಡ ಅರ್ನ ಎರ್ಕುಲ್ನ ಪ್ರತಿ ವರ್ಷಲೆ ಅನ್ ಕೇಳೊಂದುಳ್ಳೆ ಆಂಡ ಎಂಕುಲೊಂಜಿ ಆತ ಅನ್ಯೋನ್ಯತೆಡಿಂದಿಜ್ಜಾಂಡು ಏಪ ಕೊಂಡಾಣುಡು ಎನ್ನೊಂಜಿ ನಮ್ಮ ಸನ್ಮಾನ್ಯ ಶ್ರೀ ಯುಟಿ ಖಾದರ್ ಎನ್ನ ಪಂಡಿರಿ ದಯಪಣ್ಣಗ ಕೊಂಡಾಣ ಒಂಜಿ ಕುರುಕ್ಷೇತ್ರ ಆತನಿತ್ತೆ
ಅರ್ಷರೆ ಈರೊಂಜಿ ಪೋದ ಸರಿ ಮನ್ಪೋಡು ಪನ್ಪುನ ದೃಷ್ಟಿಗೆ ಯಾನ್ ಪಂಡೆ ಮನ್ಪುಗ ಮಾತೆರ್ಲ ಸೇರಿದು ಮನ್ಪುಗ ಪಂಡದು ಯಾನ್ ಅಂಚ ಕೊಂಡಾನಗು ಪೊಗ್ಗುನಾಗ ಎಂಕ ಮೂವರು ದೈವಲು ದಾದನ ಎಂಕೊಂಜಿ ಜ್ಞಾನ ಕೊರಿಯರು ಊರುಡಿತ್ತನ ಸುರೂಟು ಊರುಡಿತ್ತನ ಹಿರಿಯಕ್ಲೇನು ಪತೊನ್ಲಯಿ ನಿಕ್ಕೆ ಸಾಧಿ ನಿನ್ನ ಸುಗಮ ಅಪ್ಪಡು ಒಂದು ಬಂದಿರು ಅಪ್ಪ ಹೆಂಗೆ ಕಣ್ಣು ತೋಜಿನಾರು ಒಂಜಿ ನಾರಾಯಣ ರೈಕುಲು ಒಂಜಿ ಬೆರಿಕೆ ಪದ್ಮನಾಭ ಬಣ್ಣಿ ಒಂಜಿ ನಾರಾಯಣ ಸಾರ್ತೇರು ಒಂಜಿ ಮೂಜಿ ಹಿರಿಯಕ್ಕಲ್ ಒಂಜಿಂದು ಹೆಂಗೆ ತಿಕ್ಕಿಂಡು ಎನ್ನ ಅಭಿಪ್ರಾಯಡು ಒಂಜಿ ವ್ಯಕ್ತಿಯಿಂದ ಅವಡ್ಡ ಆಡ ಕೆಲವು ಗುಣಕ್ಕುಲು ಬೋಡು ದಯಪನ್ನಾಗ ಒಂಜಿ ನಮ್ಮ ದೇವರೇನು ಬೊಕ್ಕೊಂಜಿ ನಮ್ಮನ್ನು ಪುಟ್ಟಾದ್ರೆ ಒಂಜಿ ಅಪ್ಪಮ್ಮನ ಅಂಚನೆ ಒಂಜಿ ವಿದ್ಯೆ ಕಲ್ಪಾದನ ಗುರುಕುಲೇನು ಒಂಜಿ ಗುರು ಸಮಾನರಾಯನ ಹಿರಿಯರೇ ಬೊಕ್ಕೊಂಜಿ ಸ್ತ್ರೀ ಒಂಜನ ಅಕ್ಲೇನು ನಮ್ಮ ಒಂಜಿ ಗೌರವ ತೂಜಂಡ ನಮ್ಮ ಒಂಜಿ ಬದುಕದಲ್ಲಿ ಕಾಪುಜಿನ ಮಾಡ್ಬಿಡ ನಂಜ ಅಭಿಪ್ರಾಯ ಅಂಚಾದ ಯಾನು ನಾರಾಯಣ ರೈಕಲ್ದ ಪೋದು ರೈಕಲ ಹಿರಿಯರ್ದ ಆವಡೊಂದು ಬಂದಾಗ ಆನಿ ರೈಕುಲ್ ಎನ್ನೊಟ್ಟಿಗೆ ಬತ್ತನಾರು ಇನಿ ಅರೇಣ್ ಪತ್ತೊಂದು ಈ ಕೊಂಡಾನೋಡು ಎಂಚಿನಾಳೊಂಜಿರು ಸಾಧನೆ ಮಂತಂದು ಅಂಡ ಐಕ ಕಾರ್ಯಕರ್ತನೆ ನಾರಾಯಣ ರೈಕುಲ್ ಅರ್ನಂಜಿ ಆರಡೆ ಅನ್ನ ಕಡೆ ಅನ್ನ ತೂತನಂಜಿ ವಿಶೇಷ ಗುಣ ಎಂಚಿನದು ಪಂಡ 6 ಜೋಕುಳ್ಳ 10 ವರ್ಷ ಜೋಕುಳ್ಳೆಕ ಜವಣೇರ್ ಲೆಕ್ಕ ಒಂಜಿ ಎಡ್ಡೆ ತೆರಿನ ವಿದ್ಯಾವಂತರನ್ನ ಕಿಲ್ಡೊಂಜಿ ಒಂಜಿ ಆತ ಒಂಜಿ ತಿಳುವಳಿಕೆದ ಒಂಜಿ ವ್ಯಕ್ತಿ ದಾದನೆ ಎಂಕಾರ್ಡ ಒಂಜಿ ಯಾನು ಯಥಾರ್ಥ ಪನ್ಪುಂಡೆ ಎನ್ನ ಒಂಜಿ ಮಲ್ಲ ಪಲಯ ಲೆಕ್ಕತ್ತನೆ ಎನ್ನ ಅಮ್ಮೆರ್ ಲೆಕ್ಕಂದ್ರೆ ಒಂಜಿ ಅಭಿಮಾನ ಇಂಡಿಯಂಗೆ ನಾರಾಯಣ ರೈಕಲ್ಡು ಉಂಡು ಇನಿ ಶ್ರೀಮಂತರು ಮಸ್ತಿ ಅನುಪ್ಪೇರು ಆಂಡ ಹೃದಯ ಶ್ರೀಮಂತಿಗೆ ಎತ್ತಿನ ಜನ ತೂತಂಡೆ ಅನ್ನ ನಾರಾಯಣ ರೈಕುಲ್ ಎಂಗುಲು ಕರ್ಣ ಸರ್ತಿ ಮಡಿಕೇರಿ ಪೋಯ ಒಂಜಿ ಟ್ರಿಪ್ ಹೋದಾಪುಣಿ ಹೆಂಗೆ ಗೊತ್ತುಂಡು ಬೇರೆ ನಾರಾಯಣ ರೈಕುಲ್ ಬಾರಿ ಮಲ್ಲ ಶ್ರೀಮಂತದಲ್ಲ ಹತ್ತು ಆಂಡಲ ಒಂಜಿ ಪೋದ್ ಶಾಬರ್ನಾಗ ಸುರೂಟು ಕಿಸಕಾಯಿ ಪೋಪುನಾರನ್ನ ಅಪಗ ಐದು ಎಂಜಿನ ತೊಚ್ಪವನು ಪಣ್ಣಾಗ ನಮ್ಮ ಇತ್ತಿನ ಬದುಕು ಬಂಗಾರ ಹತ್ತು ನಮ್ಮ ಹೃದಯ ಶ್ರೀಮಂತಿಗೆ ಉಂಡು ಪಂಡದು ಅವು ನಾರಾಯಣ ರೈಕಲ್ ಅಂತೂತನೆ ಬದನದೆ ಅಂಚಾದೆ ಆಯ್ತಾ ವಿಡೇಟಿ ಕೊಂಚ ಪಾತೆರ್ರಿ ಇತ್ತೀನಿ ದಯಪಣ್ಣ ನಮ್ಮ ಊರುಡು ಒಂಜಿ ಸಂಸ್ಕಾರ ಕಲ್ಪೋಡು ಪಣ್ಣಾಗ ನಮ್ಮ ಬೇರುಳ್ಳೇರು ನಮ್ಮ ರವೀಂದ್ರನಾಥ್ ರೈ ಕಲ್ಲಿಮಾರ್ ಆರು ಯಾನು ಬಾರಿ ಎಲ್ಲಿ ತೂತನ ಅವರು ಹರೇಕಳ ಶಾಲೆ ಮಾಸ್ಟರ್ ಆದಪ್ಪನಾಗ ಇಂದೆ ಇನಿ ಒಂಜಿ ನಮ್ಮ ಉಳ್ಳಾಲುಡು ಇನಿ ಒಂಜಿ ಬಂಟ್ರ ಸಂಘಡು ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಬಂಟ್ರ ಸಂಘ ಅಂದ ಆತಿಂದ ಐಗ ಕಾರಣಕರ್ತರಿ ಈಗ ಕೆಲವು ಮಾಸ್ಟರ್ಗಳು ನಮ್ಮ ತಾರನಾಥ್ ಮಾಸ್ಟರ್ ಆದುಪ್ಪೇರು ಬೊಕ್ಕೊರಿ ಅಕ್ಕಲು ಬೇರೆ PD ಶೆಟ್ರ್ ಆದುಪ್ಪೇರು ಬೆಕ್ಕುಲು ಒಂಜಿ ಖಾಲಿ ಮಾಸ್ಟರ್ ಬೆಕ್ಕಲು ಊರುಡಿನಿ ಸಂಸ್ಕಾರ ಒಂಜಿ ಸಂಸ್ಕೃತಿಯಿಂದ ಒರಿದಿನ ಅವು ಇಂಚಿನ ಈ ಮಾಸ್ಟರ್ಗಳು ಹಿಡ್ದು ಹತ್ರ ಯಾನು ಇನ್ನಿಲ್ಲ ಅಕ್ಕಲಿಗೆ ಯಾನು ಈತ ನಡೆದ ಎಲ್ಲಿಯ ಪ್ರಾಯ ಅಂಡ ಅಕ್ಕಲಿಗೆ ಯಾನು ಮಸ್ತ್ ಗೌರವ ಕೊರ್ಪಾಯನ್ ನನಲ್ಲ ನಮ್ಮ ದಾಯ ಗೊತ್ತುಂಡೆ ನಮ್ಮ ಒಂಜಿ ಊರುಡು ಒಂಜಿ ಸಂಸ್ಕಾರವಂತಿರ ಅವಡು ಈತ ಕಾಸು ಬದುಕು ನನಗೆ ಕೂಡ ನಮ್ಮ ಪರಸ್ಪರ ಪ್ರೀತಿ ವಿಶ್ವಾಸ ಇತ್ತಂದ ಇನಿ ಒಂಜಿ ಕೊಂಡಾಣ ಒಂಜಿ ಬಾರಿ ಪೊರ್ಲುಡು ಇನಿ ಒಂಜಿ ಪೋಂಡು ಈ ಸರ್ತಿದ ಒಂಜಿ ನೇಮ ಒಂಜಿ ಇತಿಹಾಸ ಬರೆಂಡವು ದಯಪನ್ನಾಗ ಪ್ರತಿ ಒರಿಲ ಇನಿ ಅವು ಕೊಂಡಾಣ ಎನ್ನ ಅಂದು ಅಂದ್ರೆ ನಮ್ಮ ಅಂದು ಪಂಡು ತೂದು ಮಾತೆರ್ಲ ಅಕ್ಕಲ ಕರ್ತವ್ಯವನ್ನು ಅಕ್ಕಲು ಮಂತಿ ನಡೆದ ಹತ್ರ ಬಾರಿ ಮಲ್ಲ ಒಂಜಿ ಪುದಾರಿಗೆ ಬತ್ತೀನಿ ಈ ಸರ್ತಿ ಅಂಚಾಯಿ ನಡೆದ ಹತ್ರ ನಮ್ಮ ಯಾನಿ ಕೊಂಡಾಣದ ಜನಕುಲಿಗೆ ಯಾನಿ ಏಪಲ ತರದಗ್ಗಾವೆ ನನಮಿತ್ತದ ಜನ್ಮುಡು ಎಂಕ್ ತಿಕ್ಕಡಲ್ಲ ದ್ವೇ ಕೊಂಡಾಣದ ಜನಕುಲು ಎಂಕ್ ತಿಕ್ಕಡ ದ್ವೇಯನ್ನ ಸಂಸಾರ ತಿಕ್ಕಡಂದು ಬಂದ ಜನ ಕೇಳೊಂದು ಬದನ ನಿಕುಲು ಎನ್ನ ಮಿತ್ತದ ಈತನ ಪ್ರೀತಿ ಅಭಿಮಾನ ವಿಶ್ವಾಸವು ಯಾನು ಏಪಲ ತರದಗ್ಗ ದಯಪಣ್ಣಗ ಎಂಕೊಂಜಿ ಆ ಕೊಂಡಾಣ ಜನಕುಲು ಆ ಒಂದು ನೇಮದ ಪೊರ್ತುಡು ಪ್ರತಿ ಊರಿಲು ಒಂಜಿ ಪ್ರೀತಿ ವಿಶ್ವಾಸ ಎಣ್ಣೆಲ್ಲೆಡೆ ಬಲ್ಲೆ ಎಂದು ಬಂದು ನಾವು ಒಣಸಿಗೆ ಆ ಒಂಜಿ ಅಕ್ಕಳು ತೊಜ್ಪಾದನ ಪ್ರೀತಿನ ಇಂದು ಎಂಕ್ ಮರಪೆರ ಖಂಡಿತ ಸಾಧ್ಯ ಇಂದು ಯಾನು ಮೋನೆ ತಕ್ಕ ಪಾತ್ರನ ಹತ್ತು ನನಲ ನಿಖಿಲಿಗೆ ಯಾನು ಏಪಲ ತರದಗ್ಗಾದ ನಿಖಿಲ್ನ ಇಡೀ ಕೊಂಡಾಣ ಕೋಟೆಗಾರದ ಒಂಜಿ ಬಾಲೆ ಎಲ್ಲ ಬಾಲೆ ಎನ್ನಡ ಎಂಚಿನ ಅಪ್ಪನ ಬೇಲೆ ಎತ್ತಿನ ಬರಡು ಯಾನು ಎನ್ನ ಮನಪೂರ್ವಕ ಮಂತು ಕೊರ್ಪೆಂದು ಪಂಡದು ಈ ಕೊಂಡಾಣದ ನಾರಾಯಣ ರೈಕಲಿ ಇತ್ತು 20 ವರ್ಷ ನನ್ನೆಲ್ಲ 10 ವರ್ಷ ಕರೆನ ಪಿರ ಶತಮಾನೋತ್ಸವ ಉಂಡಾರನ್ನ ಅವು ಯಾರಂದು ಬಣ್ಣ ಕ್ರಿಕೆಟ್ 100 ಬಾರಿ ಬಂದು ಮನ್ಪುರಿ ಶತಕ ಬಾರಿಸವೇರು ನರಮೆಲ್ಲ 110 ವರ್ಷ ಬದುಕುವೇರು ಆಂಡ್ ಎಂಕ್ಲ ನಾರಾಯಣ ರೈಕುಲು ದಿಶತಗ ಬಾರಿಸೋಡು ನಾನು ಕಾಪುಂಡು ದಯಬಣ್ಣ 200 ವರ್ಷ ಬದುಕುಡಾರು 200 ವರ್ಷ ಬದುಕಿದು ಆ ಕೊಂಡಾರಡು ಜಾಂಬವಂತ ಲೆಕ್ಕ ಕುಳ್ಳುದು ಕೊಂಡಾಣದ ಕಥೆ ಪನ್ಪುಣಾರು ಅವು ಎನ್ನ ಆಸೆ ಅಂಚ ಅರೆಗ ಆ ದೇವರ ಕೊರಡು ಎಂಗಿಲ್ಲ ಎಂಕಿ ದೇವರ ತಂಡ ಇನ್ನೊಂದು ಸಮಾಧಾನ ಎಂಜಿನ ಕೇಂಡ ಎಂಕಿನ ದಾಲ ಕಮ್ಮಿ ಇಜ್ಜಿ ಒಂಜಿ ಪೋಪುಡು ಒಂಜಿ ಕೊಂಡಾಡ ಪೋಪುಂಡು ಒಂಜಿ 10 ಕಾರು ಉಂಡು ಬರ್ಬರ ಅನ್ಲೆ ತೊಂಪೆಂದು ಅತ್ತನೇ ಎಂದಾಲ ಸೋತೆ ಎಂದಾಲ ಕಾಸು ಜಿಂದನ ಕಾಸು ಕೊಲ್ಲೇರು ಎನ್ನ ದೋಸ್ತಲ್ಲಿ ಮಸ್ತ್ ಜನ ಉಳ್ಳೇರು ಅಂಚ ಎನ್ನಂಚಿನ ಭಾಗ್ಯವಂತೆ ಏರ್ಲಜ್ಜಿಂದನ ತರಿಟ್ಟು ದಯಪಣ್ಣ ಎಂಗೆ ಟೆನ್ಷನ್ ಲಜ್ಜಿ ಈ ಮಲ್ಲ ಕಾಸು ಪುರ ಪೋಡಿಗೆ ದಾದ ಅನ್ಬಿಡು ದಾದ ಅನ್ಬಂಡು ಎಂಕಲ ಕಾಸು ಲಜ್ಜಿಂದಲ ಜಾಂಡ ನಿಕ್ಕಲ ಪ್ರೀತಿ ವಿಶ್ವಾಸ ಉಂಟು ಎಂಕ್ಲೆ ಯಾವುದು ಅಂಚಾಯಿ ನಡೆದ ಹತ್ರ ಬಂದುಲೆ ಅಂದಿನಿ ನಾನು ಖಂಡಿತವಾದ ಒಂದು ಆತ್ಮಸಾಕ್ಷಿ ಒಂದು ಅದು ಪಾತಿರ ಅತ್ತಿಯನ್ನ ಸ್ವಾಭಿಮಾನದ ಮುಖಾಂತರ ಅನ್ನಿಕ್ಕಲು ಪಾತಿರ್ತೀನಿ ನನ್ನ ಮಿತ್ತಿಗಳು ಅಂಚಿನ ಉಪ್ಪುಗ
ದಯಪನ್ನಾಗ ಕೊಂಡಾನೋಡು ನಮ್ಮ ಮಾತೆರ್ಲ ಸೇರಿದ ಎಡ್ಡೆ ಮನ್ಪೆರುಂಡು ಎಂಕಲ್ನ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಆನಿ ಪಂತಿರೆಂಡ ಒಂಜಿ 1.5 ಕೋಟಿ ಕೊರ್ಪೆ ಅರ್ಸನ್ನ ಇನ್ನೊಂದು ನಮ್ಮ ಸನ್ಮಾನ ಪೋಡು ಬಂದಿದ್ದು ದೇವರೆತ್ತಾಂಡ ಒಂಜಿ ಆಟಿ ಕರಿಯಾಡಿ ಸೋನೋಡಿ ಅನ್ನಾರೇನು ಲೆತ್ತಂಬರ್ಪೆ ಅವಳು ಒಂದು ಕೊಂಡಾಣದ ಕ್ಷೇತ್ರಗೆ ಲೆತ್ತಂಬರ್ತದೆ ಇಡೀ ಊರ್ದಕ್ಕಳು ಸೇರಿದು ನಿಕ್ಕಲು ಊರ್ದಕ್ಕಳು ಆ ಕೊಂಡಾಣಗೆ ಹೆಂಚಿನ ಬೋರ್ಡು ನರಟ ಪಲ್ಲೆ ಐನು ಮನ್ಪಾದ ಕೊರ್ಪುಣ ನನದ ಮಲ್ಲ ನೇಮಡುದು ಮನ್ಪಾದ ಕೊರ್ಪುಣ ಜವಾಬ್ದಾರಿ ಎನ್ನ ಅಂಚೆ ಐನಿದ ಹತ್ರ ಯಾನು ನನ್ನ ಎತ್ತ ಪಾತಿಡಿ ನಾರಾಯಣ ರೈಕಲ ಸಮಾಧಾನ ಅನ್ನತ್ತೀರಿ ಇತ್ತ ಪಿರ ಬರ್ಪಿ ತಿಂಗಳು ಎಂಕಲು ಗುಜರಾತ್ ಬೇರೆ ಉಂಟು ಎಂಕುಲು ಪುರ ನಾರಾಯಣ ರೈನೊಟ್ಟಿ ಎಲ್ಲ ಪೋಪುಣಂಚಿ ಒಟ್ರಾಶಿ ಪೋಪುಣಂಚಿ ಅದಂತ ಇತ್ತ ಪನ್ನಗ ಒಂಜಿ ರೋಡು ಪನ್ನಗ ಅಲ್ತು ಬೈದುಂಡು ಪಿರೊಂಜಿ ರೋಡ್ಲ ಇತ್ತ ನಮ್ಮ ಇತ್ತ ಪಾತಿರದ ಪನ್ನಗ ಇಡೀ ಎಂಚಿನ ಗೊತ್ತಿಲ್ಲ ಈ ನಾರಾಯಣ ರೈಕಲು ಇತ್ತಿನ ಹಿಡಿದ ಹತ್ರ ಅವ್ಳು ರೋಡ್ ಆಂಡ್ರಿ ಆರು ಪ್ರತಿ ಇಲ್ಲದಕ್ಕಲ್ಲ ಪೋದು ಪಾಪ ಆರು ಮಂತದ್ದು ಆ ಪದ್ಮನಾಭಣ್ಣೆ ಬಿರಿಕೆಲ್ಲ ಆರಲ್ಲ ಪಾಪ ಮಸ್ತ್ ಜಾಗ ಕೊರ್ದು ಇನ್ನು ಒಂಜಿ ಅಲ್ತ ವ್ಯವಸ್ಥೆ ಆಗ್ತದೆ ನನ್ನ ಈ ಮೇಡ್ ಒಂಜಿ ಆರೆ ಉಂಟು ಐದು ಬಕ್ಕೊಂಜಿ ನಂಗೆ ಕೊಂಚ ಕೊಂಡಾಣದ ಅವಳು ಪನ್ನಗ ದೇವಸ್ಥಾನದ ಜಾತ್ರೆದ ಹೊರತು ಭಾರಿ ಭಂಗ ಆಪಡ ಐಕ ಆಯ್ನಾಥ್ ಒಂಚೂರು ಅಂಜೇನ ಒಂಚೂರು ಎದುರು ಮನ್ಪು ಅಂತ ಪಂಡದ್ದು ಅವನ ಅಭಿಪ್ರಾಯ ಎಲ್ಲ ಉಂಡು ಅಂಜಾಯಿ ಹಿಡಿದ ಹತ್ರ ಪನ್ನಗ ಅವು ಇತ ಊರ್ದಕ್ಕಳು ಅರ್ಧ ಸನ್ಮಾನ್ಯ ಕಾದರ್ರೆಡ ಎಂಚಿನ ಬೋರ್ಡು ಪಂಡ ಅವು ಖಂಡಿತ ಮಂತು ಕೊರಪೇರು ಪಂಡ ಆತ್ಮವಿಶ್ವಾಸ ಎಂಕ್ಲೆ ಉಂಡು ಎಂಕ್ಲ ರಾಘವೇರು ಉಳ್ಳೇರಿ ರಮೇಶ್ ಶೆಟ್ರು ಉಳ್ಳೇರಿ ಬೆಕ್ಕಲು ಪೂರ ಅಕ್ಲು ಪಂಡೇರನ್ನ ದಳದಿಂಜ ಪೂರ್ತಿಜ್ಜಿ ಎಂಕ್ಲ ಬೇರೆ ಮಾತೆರ್ಲ ಬಂದು ಪುದಾರ್ ಪಂಡಿಂದ ಮಾತೆರ್ಲ ಎನ್ನಾಕುಲಿ ಅಂಚೆ ಪುದಾರ್ ಪಂಡ್ ಪೂಜಾನು ಯಾಕೆ ಒಂದು ಅವಕಾಶ ತಿಕ್ಕಿನ ಇಂದಿಯನ್ನ ಪೂರ್ವಜನ್ಮದ ಪುಣ್ಯ ಅಂದು ಏನಿದೆ ಎನ್ನ ಎರಡು ಪಾತ್ರೆ ಅಂತ ಜೈ ದರ್ಶನ ಮನ್ಪುಜಿ ತೆರಿಯುಜಿ ಬಂಡಿ ರಾಣ ಪಂಡಿನ ಪಾತ್ರ ಏತು ಪೊರ್ಲು ಬಂಡದು ನಿಕ್ಲೆ ಮಾತ ಅರ್ಥ ಆದುಪ್ಪು ನಮ್ಮ ಮಾತ ಸೇರ್ದು ಕೊಂಡಾಣ ಕ್ಷೇತ್ರ ಎಡ್ಡೆ ಮನ್ಪುಗ ಪನ್ಪಂಚಿನ ಎಡ್ಡದ ಪಾತ್ರದೊಟ್ಟಿಗೆ ನಾರಾಯಣ ರೈಕಲ್ನೊಟ್ಟಿಗೆ ಪುನಃ ಸಂಬಂಧದ ಬಗ್ಗೆ ಇಟ್ಲ ತೆರಿಪಾಯರು ಶ್ರೀಯುತ ಹರ್ಷರಾಜ್ ಮುದ್ದಿಯರು ಅವರಿಗೆ ಸೊಲ್ಮೆ ಸಂದ ಬಂದು ಅರ್ನ ಇಂಚಿತ್ತಿನ ಎಡ್ಡೆ ಮನಸ್ಸದ ಆಲೋಚನೆಲು ನಮ್ಮೊಟ್ಟಿಗೆ ಏಪಲ ಉಪ್ಪಾಡು ಪಂಡೊಂದು ಇತ್ತೆ ಶ್ರೀಯುತ ನಾರಾಯಣ ರೈಕಲಿಗೆ ಅರ್ನ ಪುಳ್ಳಿಯಲ್ಲು ಶ್ರೀಯುತ ಪವನ್ ರೈಬಕ ಶ್ರೀಮತಿ ಅಕ್ಷಿತಾ ಪವನ್ ದಂಪತಿಗಳು ಬತ್ತದ ಒಂಜಿ ಎಲ್ಲಿಯ ನೆಂಪುದ ಕಾಣಿಕೆಯನ್ನು ಕೊರೆಯರು ಅಕಲು ವೇದಿಕೆಗೆ ಬಾಡು ಬಣ್ಣದಕ್ಕೆ ಏನಂದಿಲ್ಲ ಅಜ್ಜರ ನಮಿತದ ಅಭಿಮಾನದ ಒಂಜಿ ಕಾಣಿಕೆಯಿಂದ ಬಂಧುತ್ವದ ಅಭಿಮಾನ ಬಂಡ ಅಂಚ ತಂಗೆಲ್ಲ ಅಜ್ಜರಿಗೆ ನೆಂಪುದ ಕಾಣಿಕೆ ಕೊರಡು ಪಂಪುಣಂಚಿನ ಒಂಜಿ ಆಲೋಚನೆ ಭಾರಿ ಬರುವುದ ಅರ್ನ ಬದುಕು ವ್ಯಕ್ತಿತ್ವವನ್ನು ಚಿತ್ರಣ ಮನ್ಪುಣಂಚಿನ ಕಂಬಳದ ಚಿತ್ರಣ ಕೊಡ್ತೇರು ಆಕೆಗೆ ಅಭಿನಂದನೆಗಳು ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ರಮೇಶ್ ಶೆಟ್ಟಿ ಬೋಳಿಯಾರ್ ಅಂಚನೆ ಶ್ರೀ ಕ್ಷೇತ್ರ ಸೋಮೇಶ್ವರದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ರಾಘವ್ ಉಚ್ಚಿಲ್ ಅಂಚನೆ ಮಸ್ತ್ ಜನ ಬಂಧುಳುಳ್ಳೇರು ಮಾತೆರ್ಲ ಗಣ್ಯರು ಮಾತೆರ್ಲ ಪ್ರಮುಖರು ಮಾತೆರೆಗಳ ಈ ಸಂದರ್ಭಡು ನೆನವರಿಕೆ ಮಂತೊಂದು ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದಿಲ್ಲ ಆತ್ಮೀಯ ಬಂಧುಲೆ ಧನ್ಯವಾದದ ಹಂತಗೂ ಬರೊಂದಿಲ್ಲ ಐದು ಬೊಕ್ಕ ಬಾರಿ ಪೊರ್ಲುದ ಮಾತೆರೆಗಳ ಒಣಸಲ ಉಂಡು ಏರ್ಲ ಪೋಯರಬಲ್ಲಿ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ಒಂಜಿ ಪಾತೆರ ಶ್ರೀಯುತ ರಮೇಶ್ ಶೆಟ್ಟಿ ಬೋಳಿಯಾರ್ ಮಾತ ಗಣ್ಯರನ ಪರವಾದ ಶ್ರೀಯುತ ರಮೇಶ್ ಶೆಟ್ಟಿ ಬೋಳಿಯಾರು ವೇದಿಕೆಗೆ ಬರೋಡಾರಿಗೆ ಒಂಜಿ ಶಾಲ್ ಪಾಡ್ದು ಈತ ಪೂರ್ತಿ ಕಾರ್ಯಕ್ರಮಗೂ ನಮ್ಮ ಮಿತ್ತು ಪ್ರೀತಿ ಇದು ಬತ್ತಿನಕ್ಕೆ ಅರಿಗೊಂಜಿ ಶಾಲದ ಗೌರವ ಅರ್ಪಣೆ ದಯದು ಇದು ವೇದಿಕೆಗೆ ಬಲೆ ರಮೇಶ್ ಶೆಟ್ಟಿ ಬೋಳಿಯಾರ್ ಪ್ರೀತಿ ಇದು ನಾರಾಯಣ ರೈಕಲ್ನ ಮಿತ್ತ ಪ್ರೀತಿ ಇದ್ದಿದ್ದು ನಮ್ಮ ಮಿತ್ತ ಪ್ರೀತಿ ಇದ್ದಿದ್ದು ಈ ಕಾರ್ಯಕ್ರಮಕ್ಕೆ ಬೈದೇರು ಪೊರ್ತುಗೂ ಸರಿಯಾದ ಬೈದೇರು ಕಾರ್ಯಕ್ರಮ ಪೂರ್ತಿ ನಮ್ಮೊಟ್ಟಿಗೆ ಇತ್ತಾರೆ ಅವರಿಗೆ ಸೊಲ್ಮೇಲು ಇತ್ತೆ ಧನ್ಯವಾದರ್ದೆಂಬು ಸಂತೋಷ್ ಕುಮಾರ್ ಶೆಟ್ಟಿ ಈ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ನಿರ್ವಹಣೆ ಮಂತ್ರಿ ಎಂಕ್ಲ ಆತ್ಮೀಯರಾಯನ ಹೊಸಕುರಾಲ್ ಬಲಗದ ಆಡಳಿತ ನಿರ್ದೇಶಕರು ಅಂಚನೆ ಈ ಬಾಗೋಡು ಸಾಧಾರಣ ವಿದ್ಯಾಧರ್ ಶೆಟ್ಟಿನ ಪರಿಚಯ ಇಜ್ಜನ್ನಕ್ಲು ಏರ್ಲಜ್ಜಿ ಅಂಚದು ಎಂಕ್ಲ ಪನ್ನ ಪ್ರಕಾರ ಆರು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತೇರು ಅಂಚನೆ ನೀಕು ಬೋಡಪ್ಪನ ಪ್ರತಿ ಒಂಜಿಲ ಪರಿಕರಲ ಆರೇ ರೆಡಿ ಮಂತದ್ದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ಆರು ನಿರ್ವಹಣೆ ಮಂತೇರು ಮೆರಗಲ ನಮ್ಮ ಜವನೀರು ಕಂಬಲಾಭಿಮಾನಿ ಬಲಗ ನೆತ ಪರವಾದ ರತ್ಪುರಕವಾದ ಅರೆಗ್ ಒಂದನೆ ಅಭಿನಂದನೆ ಕೊರೊಂದು ಇನ್ನಿತ ಎಂಕಲ ಸ್ವಲ್ಪ ವರ್ಷದ ಜವನಿ ಅರೆಗೊಂಜಿ ಸಾಲು ಪಾರ್ದು ಅರೆನು ಅಭಿನಂದಿಸೌಡು ಬಂದು ಅರಡ ಕೇರೋಣ ಧನ್ಯವಾದ ವಿದ್ಯಾಧರ್ ಶೆಟ್ರೆ ಅಂಚೆನೆ ಧನ್ಯವಾದ ನಾರಾಯಣ ರೈಕುಲಿ ಶುರು ಆಪುನವು ಏತ ಮುಖ್ಯನ ಅಂಚನೆ ಮುಗಿತಲಲ್ಲ ಅದೇ ಮುಖ್ಯ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದೆಯರೆ ಸೊಲ್ಮೆ ಸಂಧ್ಯಾರ ಬಂದರಲ್ಲಿ ಶ್ರೀಯುತ
ಚಂದ್ರರಾವ್ ಶೆಟ್ಟಿ ಬೀರಿ ಇನ್ನಿತ ಈ ಸಭಕ ಸಮಾರಂಭ ಹೊತ್ತಿನ ಮಾತೆರೆಗಳ ಸಂತೋಷಡು ಎದ್ಕೊಂಡು ಸೊಲ್ಮೆ ಸಂದವನುಲ್ಲೆ ಇನ್ನಿತ ಕಾರ್ಯಕ್ರಮದಾದ ಬಂಡ ನಾರಾಯಣ ರೈ ಕೊಂಡಾನ ಮೆರಣ ಸೊನ್ಪನೆ ವರ್ಷದ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ 2 ಗಂಟೆ ಪೊರ್ತುಡು ಬಾರಿ ಪೊರ್ಲುಡೆ ನಡತನು ಇನಿ ಸಭೆಟಿತ್ತಿನ ಮಾತೆರೆಗಳ ಶಾಂತ ರೀತಿ ವರ್ತಿಸಿನ ನಿಖಲೆಗೆ ವಂದನೆ ಸಲ್ಲಿಸವನುಲ್ಲೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಗೂ ಹರೀಶ್ ರಾಜ್ ಮುದ್ಯ ಅಧ್ಯಕ್ಷರೇ ಕೊಂಡಾನ ದೇವಸ್ಥಾನದ ಅಧ್ಯಕ್ಷರಾದಿದ್ದೇವೆ ಆರ್ಲ ಸಭೆಟ್ಟಿದ್ದೇವೆ ಅರೆಗಳ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ರವೀಂದ್ರ ರೈ ಅರೆಕಾಳ ಬಂಟಲ್ ಸಂಘಾರ ಉಳ್ಳಾಲ ವಲಯ ಆರೆಗಳ ಈ ಸೊನ್ಪನೆ ವರ್ಷದ ನಾರಾಯಣ್ ಶೆಟ್ಟರ್ನ ಬರವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಮುತ್ತಣ್ಣ ರೈ ಕೊಂಡಾನ ಕೋಟೆಗಾರದ ಮುಖ್ಯ ಗುರಿಕಾರಾದುಲ್ಯರು ಆರೆಗಳ ಈ ಸಂಸ್ಥೆದ ಪರವಾದ ಯಾನೆ ಧನ್ಯವಾದ ಕೊರೊಂದಿಲ್ಲ ಗಿರೀಶ್ ಆರ್ವ ಮೋರ್ಲ ಗುತ್ತು ಮೇರೆಗಳ ನೆತ್ತ ಬರವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಶಿವರಾಜ್ ರೈ ಶಾಂತ ಗುತ್ತು ಶಿವರಾಮ ರೈ ಶಾಂತ ಗುತ್ತು ಮೇರೆಗಳ ಧನ್ಯವಾದಗಳು ಬೊಕ್ಕ ರಾಮಣ್ಣ ರೈ ಶಾಂತ ಗುತ್ತು ಗಡಗ ಮೇರೆಗಳ ಧನ್ಯವಾದ ಅಂಚನೆ ಹರೀಶ್ ಶೆಟ್ಟಿ ವಿದ್ಯಾರತ್ನ ಶಾಲೆದ ವ್ಯವಸ್ಥಾಪಕರಿ ಮೇರೆಗಳ ನೆತ್ತ ಬರವಾದ ಧನ್ಯವಾದಗಳು ಅಂಜನೆ ನೆತ್ತಿಲ ಬಾಲಿಕೆ ಮೊಹನ್ ಭಂಡಾರಿ ಮೇರೆಗಳ ನೆತ್ತ ಬರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ ಎಂಚನೆ ಇನ್ನಿತ ಈ ಸಭೆಟ್ಟಿನ ಮಾತ ಜನಕುಲಿಗಳ ಇನ್ನಿತ ಮೆರ್ನ ಸೊನ್ಪನೆ ವರ್ಷದ ಇನಿಕೆ ಕರಿಂಡಿ ನನ್ನ ಸೊನ್ಪತ್ತನ ಒಂಜೆ ವರ್ಷಗೂ ಎಲ್ಲೆ ಕಾರದಿಂದೊಲ್ಲೇರಿ ಆರ್ನ ನನದುಂಬುದ ಜೀವನಲ ಪೊರ್ಲೆಡೆ ನಡಪಡು ಭಗವಂತೆ ಆರೆಗೆ ಆಯುರಾರೋಗ್ಯ ಕೊರಡಿಗೆ ಪಂಡಿದು ಯಾನೆ ಪ್ರಾರ್ಥನೆ ಮಂತೊಂದು ಎನ್ನ ಈ ಅಧ್ಯಕ್ಷ ನೆತ್ತ ಧನ್ಯವಾದ ಇದು ಎಂಗೆ ಅವಕಾಶ ಮಂತು ಕೊರ್ನ ಮೆಗಲೆಗಳ ಏನು ವಂದನೆ ಸಲ್ಲಿಸೋದಿಲ್ಲ ಅಂಚನೆ ವಿದ್ಯಾಧರ ರೈಕಲು ನಮ್ಮ ಹೊಸಗುರಾಲದ ಆರ್ಲೊಳ್ಳೆರ ಆರೆಗಳ ವಂದನೆ ಸಲ್ಲಿಸೋದಿಲ್ಲ ಅಂಚನೆ ಇನ್ನಿತ ಪೊರ್ಲುದ ಒಂಜಿ ಒಣಸಿ ಏರ್ಪಾಡು ಮಂತನ ಆರೆಗಳ ಎಂಗ್ಲ ಬರವಾದ ಮೇರ್ನ ಬರವಾದ ಎನ್ನು ವಂದನೆ ಸಲ್ಲಿಸೋದಿಲ್ಲ ಮಾತೆರೆಗಳ ಇನಿ ಬಂಟರ ಸಂಘದಕ್ಲತ್ತು ಬೇತದಕ್ಲು ಪೂರ ಬೈದರಾಗ್ಲಿ ಮಾತೆರೆಗಳ ಒಂಜೇ ಪಾತ್ರೆಡು ವಂದನೆ ಸಲ್ಲಿಸೋ ಒಂದು ಎನ್ನ 2 ಪಾತ್ರೆಡು ನಾನು ಮುಗಿತೊಂದಿಲ್ಲ ಅಧ್ಯಕ್ಷರನ ಅನುಮತಿದ ಮಿತ್ತಿಗೆ ಈ ಒಂಜಿ 90ರ ಸಂಭ್ರಮಾಚರಣೆ ನಾರಾಯಣ ರೈಕಲ್ನ 90ರ ಸಂಭ್ರಮಾಚರಣೆದ ಕಾರ್ಯಕ್ರಮನು ಸಭಾ ಕಾರ್ಯಕ್ರಮವನ್ನು ಇಡೆಗೆ ಮುಗಿತಲ ಮಂತೊಂದುಲ್ಲ ಅತಿಥಿ ಗಣ್ಯರಿಗೆ ಪೂರ ವಿರಾಮ ಕೊರೊಂದುಲ್ಲ ಆಂಡ ನಾರಾಯಣ ರೈಕಲಿಗೆ ಏರಾಂಡಲ ಅಭಿನಂದನೆ ಸಂದಾವಡು ತಂಗಲ್ನ ದಾದಾಂಡಲ ಪ್ರೀತಿ ತೋಜವಣದಿತ್ತಿನ ವೇದಿಕೆಗೆ ಬರರೆ ಅವಕಾಶ ಉಂಡು ಮಾತೆರೆಗಳ ಮುಕ್ತ ಅವಕಾಶ ಅಂಚನೆ ನಮ್ಮ ಆತಿಥ್ಯ ಉಂಡು ಅಭಿಮಾನಿ ಸಮಿತಿ ಕೊಂಡಾಣ ನಮ್ಮ ಜವಣಿಯರು ಕೊಂಡಾಣದ ಪರವಾದ ವಿನಂತಿ ಮಂತೊಂದುಲ್ಲ